ಅಂಗವಾದ ಕಣೆಮಲ್ದಿನ ಚಿತ್ತನೆ ಈ ವರ್ಷದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೀಪಾವಳಿಗೆ ಸಂಬಂಧಪಟ್ಟಿನ ಚಿತ್ತನ ನರಕಾಸುರ ಮೋಕ್ಷ ಅಥವಾ ನರಕ ಚತುರ್ದಶಿ ಪಂಡದಾದ ತೆರಿಪೋಡು ಬಂಡೇರು ಆಯ್ತು ಮತ್ತು ಅಡಿಮೇಲೆ ಬೋದು ಅಂಚ ದೀಪಾವಳಿದ ಸಂದರ್ಭಡು ಬೊಕೊಂಜಿ ಬಲಿ ವಾಮನ ಚರಿತ್ರೆ ಬಂದ್ರೆ ಅವು ಎಲ್ಲ 15 ತಾರೀಕಿಗೆ ಹಬ್ಬ ಕಟ್ಟಿಬಿಡ್ಲ ಉಂಡು ಆಂಡ ಇಂಚಿತ್ತಿನ ಒಂದು ವಿಶೇಷವಾಯಿನ ಕಾರ್ಯಕ್ರಮವನ್ನು ಅಟೆಂಡ್ ಮಾಡಿದಿನ ವಿದ್ಯಾಧರ ಶೆಟ್ಟಿ ಬಳಗದಗಳಿಗೆ ಹೊಸಕುರಲ್ ಈ ವಾಹಿನಿಗೆ ಅಭಿನಂದನೆ ಸಂದ ಒಂದು ಹಿರಿಯರಾಯನ ಚಿತ್ತನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯನ ಸೀತಾರಾಮ್ ಬಂಗೇರುಲ್ಲರು ಅರಡೆಲ್ಲ ಆಶೀರ್ವಾದ ಏನೊಂದು ಬೊಕ್ಕ ಸೇರಿದಿನ ಮಾತೆರೆಲ್ಲ ಎಂಕಲ್ ಮೋಕೆಡ್ ಎದ್ಕೊಂದುಲ್ಲ అయితే ಒಟ್ಟಿಗೂ ವಿಶೇಷವಾದ ಈ ಕಾರ್ಯಕ್ರಮ ಯೂಟ್ಯೂಬ್ ನೇರ ಪ್ರಸಾರ ನಡಪನೇಡಿದವರ ಮಾತೆರೆಗ್ಲ ಮುಂದಿನ ವೀಕ್ಷಣೆ ಮಲ್ಪರೆ ಅವಕಾಶ ಉಂಡು ಪನೊಂದು ಬತ್ತಿ ಜನನು ಬತ್ತಿ ಬಿನ್ನೇರೇನು ಎಂಕಲ ಎದುಕೊಂಡು ಇತ್ತೆ ಕಾರ್ಯಕ್ರಮವನ್ನು ಆರಂಭ ಮಲ್ತೊಂದಲ್ಲ नमः श्री गुरुगणाधिपते नमः श्री सरस्वते भगवते गजाननं भूतगणाधिसेवितं कपित्तजम्बूफलसारभक्षितम् उमासुतं शोकविनाशकारकं नमामि विघ्नेश्वरपादपङ्कजम् शान्ताकारं भुजगशयनं पद्मनाभं सुरेशं विश्वाधारं गगनसदृशं मेघवर्णं शुभाङ्गं लक्ष्मीकान्तं कमलनयनं योगिर्विद्यानकं वन्दे विष्णुं भवभैरवहरं सर्वलोकैकनाथं सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणी नमोस्तुते गौरी नारायणी नमोस्तुते नमो कल्याणाद्भुतगात्राय कामितार्थप्रदायिने श्रीमद्वेङ्कटनाथाय श्रीनिवासाय ते नमस्ते नमः नमस्तेस्तु महामाये श्रीपीठे सुरपूजिते शङ्खचक्रगदाहस्ते श्रीमहालक्ष्मी नमोस्तुते सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा सिद्धिर्भवतु मे सदा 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 सत्यनेत्रे महादेवी सर्वलोकशुभङ्करी ज्योतिर्मयी जगद्वन्द्ये श्री भगवती नमो सर्वधर्म समन्वयाचार्यवर्य मानव्यमत प्रवर्तकाय अज्ञानमोचन प्रज्ञानलोचनाय ब्रह्मश्री नारायण गुरुनाथाय नमस्ते नमस्ते नमः ओम श्रीनीलकंठाय दिगंबराय भवाय शिवाय श्री सोमनाथाय नमस्ते नमः
ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಕೃಷ್ಣಂ ವಂದೇ ಜಗದ್ಗುರುಂ. ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ. ಹರ ನಮ ಪಾರ್ವತೀಪತಿ ವಲ್ಲಭ ಹರ ಹರ ಮಹದೇವ. ರಘುರಾಮಚಂದ್ರಕ್ಕೆ ಜಯ. ವಂದಿಸುವುದಾದಿಯಲ್ಲಿ ಗಣನಾಥನ ಗಣನಾಥನ ವಂದಿಸುವುದಾದಿಯಲ್ಲಿ ಗಣನಾಥನ ಗಣನಾಥನ. ಸಂದೇಹ ಸಲ್ಲ ಶ್ರೀ ಹರಿ ಆಜ್ಞೆ ಇದಕ್ಕುಂಟು. ಸಂದೇಹ ಸಲ್ಲ ಶ್ರೀ ಹರಿ ಆಜ್ಞೆ ಇದಕ್ಕುಂಟು. ವಂದಿಸುವ ಆದಿಯಲ್ಲಿ ಗಣನಾಥನ ಗಣನಾಥನ. ಆದಿಯಲ್ಲಿ ಧರ್ಮಜನು ನಿನ್ನ ಪ್ರಾರ್ಥನೆ ಮಾಡಿ ಆದಿಯಲ್ಲಿ ಧರ್ಮಜನು ನಿನ್ನ ಪ್ರಾರ್ಥನೆ ಮಾಡಿ ಸಾಧಿಸಿದ ರಾಜ್ಯವನ್ನು ಗಣನಾಥನೇ ಸಾಧಿಸಿದ ರಾಜ್ಯವನ್ನು ಗಣನಾಥನೇ. ಹಿಂದೆ ರಾವಣ ತಾನು ವಂದಿಸದೆ ಗಜಮುಖನ. ಹಿಂದೆ ರಾವಣ ತಾನು ವಂದಿಸದೆ ಗಜಮುಖನ. ಸಂದರ್ಭಾಮನ ಗಣವೇ ಗಣನಾಥ. ಸಂದರಾಮನ ಗಣವೇ ಗಣನಾಥ. ವಂದಿಸುವ ಆದಿಯಲ್ಲಿ ಗಣನಾಥನ ಗಣನಾಥನ. ಸಂದೇಹ ಸಲ್ಲ ಶ್ರೀ ಹರಿ ಆಜ್ಞೆ ಇದಕ್ಕುಂಟು. ಸಂದೇಹ ಸಲ್ಲ ಶ್ರೀ ಹರಿ ಆಜ್ಞೆ ಇದಕ್ಕುಂಟು. ವಂದಿಸುವ ಆದಿಯಲ್ಲಿ ಗಣನಾಥನ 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 ಗಣನಾಥನ. ಲಕ್ಷ್ಮೀರಮಣ ಗೋವಿಂದ ಸರ್ವಸಿದ್ಧಿಕರಂ ಪರಂ ಸರ್ವಜೀವ ಪ್ರಣೇಕಾರಂ. ವಂದೇ ವಿಜಯತೆ ಹರಿಂ ವಂದೇ ವಿಜಯತೆ ಹರಿಂ. ಕೀರ್ತನಾರಂಭ ಕಾಲಡು ಸರ್ವವಿಘ್ನ ನಿವಾರಕ ಆದಿತ್ಯನಂಚಿತ್ತನ ಮಹಾಗಣಪತಿಗೆ ಪ್ರಾರ್ಥನೆ ಸಂದಾದ ನಮ ಪ್ರತಿಯೊಂದು ಕಾರ್ಯಕ್ರಮವನ್ನೆಲ್ಲ ಸನಾತನ ಹಿಂದೂ ಸಂಸ್ಕೃತಿಡು ಈ ಭಕ್ತಿ ಪಂತೋಡು ಆರಂಭ ಮಲ್ಪುನಂಚಿತ್ತನ ಒಂದು ಪದ್ಧತಿ. ಆ ಪ್ರಕಾರವಾದ ಇನ್ನಿತ್ತ ಈ ಕಾರ್ಯಕ್ರಮವನ್ನೆಲ್ಲ ಅವು ಹರಿಕಥಾವಡು ಜಿನಕಥಾವಡು ಶಿವಕಥಾವಡು ಸಾಂಸ್ಕೃತಿಕ ಪರಂಪರದ ಒಬ್ಬೇ ಒಂದು ವಿಚಾರವಲ್ಲ ಸುರುತ್ತ ಸೊಲ್ಮೆ ಆ ವಿಘ್ನೇಶ್ವರ ಸಂದಾದ ಐದು ಬಕ್ಕ ಆಯಂಕಲ್ನ ಒಬ್ಬೇ ಒಂದು ಕೆಲಸನ ಮುಂದುವರಿತಂದು ತೋಡಿ ಆಯ್ಕೆ ಬಂತೆ. ವಂದಿಸುವುದು ಆದಿಯಲ್ಲಿ ಗಣನಾಥನ ಗಣನಾಥನ. ಆದಿದು ಬಂದ ಸುರೂಕಾದ ಸ್ವಲ್ಪ ಸಂದವನಂತೆ ದಾಯಜನ್ ಬಂದ ಸಂದೇಹ ಸಲ್ಲ ಶ್ರೀ ಹರಿ ಆಜ್ಞೆ ಇದಕ್ಕುಂಟು. ಆತ ನಡಪುನೆರಡ ಬಂಡ ಶ್ರೀಮನ್ನಾರಾಯಣ ಹರಿ
ಶ್ರೀಕೃಷ್ಣನ ಈ ಒಂದು ವಿಶೇಷವಾಯಿನ ಚಿತ್ತನ ಲೀಲಾ ನಾಟಕಡೆ ಇಡೀ ಪ್ರಪಂಚ ನಡತೊಂದುಂಡು. ಶ್ರೀಮನ್ನಾರಾಯಣ ಶ್ರೀಹರಿ ಪತ್ ಅವತಾರರು ದುಷ್ಟ ನಿಗ್ರಹ ಶಿಷ್ಟರ ಪರಿಪಾಲನೆ ಮಲ್ತೊಂದು ಪುನಚಿತ್ತಿನಿ ಸಂದರ್ಭಡು ಕೃಷ್ಣಾವತಾರಲ ಒಂಜಾದುಂಡು. ಅಪಗಾಂಡ ಅಲ್ಪ ಶ್ರೀಹರಿನ ಈ ವಿಶೇಷವಾಯಿನ ಮಹಿಮೆನ ಏತು ತೋಜಾದೆ ಪಂಪಿನ ನಮ್ಮ ಬೇತೆ ಬೇತೆ ರೀತಿದ ಕಥೆಗೆ ನಮ್ಮ ತೆರೆಯೋಂ ಬಗ್ಗೆ ಐಕೆ ಪಂಪುಡು. ಇಂಚಿತ್ತಿನ ಈ ಪರ್ಬ ಪಂಚಮಿದ ಕೂಡ ವಿಶೇಷತೆ ನಮ್ಮ ತೆರೆಯೋಡು ನನ್ನ ದೇವರನ ಅನುಗ್ರಹ ಅಲ್ಪ ಏರ್ನಮಿತ್ತು ಎಂಚ ಬೈಬಲಿ ವಾವಾ ದುಷ್ಟರ್ನಗಿಲೆಂಚ ಅಳಿದು ಪೋತೇವೆ. ಶ್ರೀಮನ್ನಾರಾಯಣನ ಶ್ರೀಹರಿನ ಶ್ರೀಕೃಷ್ಣನ ಈ ಅವತಾರಡು ವಾವಾನವನದ ಲೀಲೆ ತೋಜಿದು ಬೈದಿನ ಅಂಕಲೆಗೆ ಇನ್ನೇನು ಮಾತ ತೆರೆಯೊಂದು ಪೋಪಿನವೇ ನಮ್ಮ ಪರ್ಬ ಪಂಚಮಿದ ಬಹಳ ಮುಖ್ಯ ತತ್ವಾದುಂಡು. ಇನ್ನು ದೀಪಾವಳಿ ಪರ್ಬ ಅಂತ ಬಂದಾಗ ಗೌಜಿ ಅವಳ ಈ ಸರ್ತಿ ಪಟಾಕಿ ಬಿಡ್ರಲ್ಲಿ ಜಿಂದ್ ಬಂತಂದಿಲ್ಲ ಭಾರಿ ಗೌಜಿ. ಆ ಭಾರಿ ಗೌಜಿಂದ ಬಂಡ ಹೊಸ ಕುಂಟುಪಾಡುನು ಮೂಜಿ ದಿನದ ಪರ್ಬನ್ ಬಂಡ ಜೋಕ್ಲೆಗ್ಲ ಅವನಿ ಗಮ್ಮತ್ತದ ಪರ್ಬ ಅಂಚನೆ ವಿಶೇಷವಾದ ವ್ಯಾಪಾರಿ ನಗಲೆಗ್ಲ ಒಂದು ವಿಶೇಷ ದಿನದ ಪರ್ಬ ಐಡದ ಪಕ್ಕ ರೈತರ ನಗಲೆಗ್ಲ ಭಾರಿ ಗಮ್ಮತ್ತದ ಒಂದು ಪರ್ಬಗೆ ಇಂಚಿತ್ತಿನ ಪರ್ಬಡು ಮೂಜಿ ದಿನದ ಭಾರಿ ಮಲ್ಲ ವಿಶೇಷತೆ. ಒಂಜಿ ದಿನ ನರಕ ಚತುರ್ದಶಿ, ರಡ್ಡನೇ ದಿನ ದೀಪಾವಳಿ, ಮೂಜನೇ ದಿನ ವಿಶೇಷವಾದ ಗೋಪೂಜೆ ಬಲಿಪಾಡ್ಯ ಆಯ್ತ ಒಟ್ಟು ಲಕ್ಷ್ಮೀ ಪೂಜೆ. ಈ ಅಮಾವಾಸ್ಯದ ಇಪ್ಪನ ಪೊರ್ತುಡು ಲಕ್ಷ್ಮೀ ಪೂಜೆಲ ನಡಪುಣಿಗೆ ಅಪಗಾಂಡ ಈ ಮೂಜಿ ನಾಲು ಪರ್ಬ ಬಂಡ ಗಮ್ಮತ್ತೇ ಗಮ್ಮತ್ ಮಾತೆರಗಿಲ್ಲ. ಬೆಳಕಿನ ಹಬ್ಬ ಅಂತ ಅಂತಾರೆ, ಬಲ್ಪದ ಪರ್ಬ ಅಂತ ಓಲ್ತುಂಡಲ ಬಲ್ಪ್ ಲಕ್ಷ ಲಕ್ಷ ದೀಪೋತ್ಸವ ಎಲೆಕ್ಟ್ರಿಕ್ದ ಬಲ್ಬ್ ಬತ್ತಂಡದಲ್ಲ ಪ್ರಯೋಜನಿಂಚಿ ಹೌದಾಯಗಿಂದ ಮಲ್ದಾರ ಬಂಡ ಈ ಒಂಜಿ ದೀಪಾವಳಿದ ಪೊರ್ತುಡು ಪೂರ ಬೆನ್ನಿದ ಬಾರ ಮಿತ್ತುಬೂರ್ನ ಕೈ ಮಿತ್ತುಬೂರ್ನ ಪೊರ್ತು ಕೀಟ ಕ್ರಿಮಿ ಕೀಟ ಪೂರವೇ ನಾಶ ಮಲ್ತು ಪಾಡುನಂಚಿತ್ತನ ಸಂದರ್ಭಲ ಉಂಡಿಗೆ ಈ ಪೊರ್ತುಡು ಯಾಪೈ ಒಂಜೊಂಜಿ ಪರಪರ ವರ್ಷ ಬನ್ನಾಗ ಒಂಜೀತು ಪಣಿಬೂರ್ನ ಪೊರ್ತುಡು ಕೀಟ ಉತ್ಪತ್ತಿ ಆಪುಡ ಆ ಕೀಟ ನಾಶ ಆವಡನ್ನಾಂಡ ಎಣ್ಣದ ದೀಪೋಡು ಆ ಶಾಖೋತ್ಪತ್ತಿ ಆನಂದಾಂಡ ಕೀಟ ಪೂರ ನಾಶ ಆಪುಂಡೆ ನಮ್ಮ ಹಿರಿಯರ್ನಗಲ್ನ ಸಂಪ್ರದಾಯ ಅಂಚ ಯಾಪ ಎಣ್ಣದ ಬತ್ತಿ ಪೊತ್ತಾದಿ ಬೊಲ್ಪು ಪೊತ್ತಾದಿ ಅರ್ಲದೈತ ಶಾಖ ಮಿತ್ತು ಬೋಪುನ ಕೀಟ ಪೂರ ನಾಶ ಆಪುಡು ಪಂಪಿನ ಅಂಚಿತ್ತನ ಒಂದು ಸಂಪ್ರದಾಯ ಇತ್ತನ ಅಂಚಿತ್ತಿನ ಒಂದು ವೈಜ್ಞಾನಿಕ ವಿಶೇಷತೆ ನಮ್ಮ ಪಿರಿಯಾಕೆ ಅಪಗನೆ ತೆರಿದೆ. ಆಡ ಇತ್ತ ಪೂರ ಒಂಜಾತ ಕಟ್ಟಡೋಡು ಲಕ್ಷ ಲಕ್ಷ ದೀಪೋತ್ಸವ ಎಣ್ಣದ ದೀಪಲ ಪೊತ್ತ ಒಂದು ಉಲ್ಲೇರು ಇದ್ದಿಂದಿದ್ದಿ ಆಡ ಬೇಟ ಅಲಂಕಾರಡು ನಂಗೆ ದುಂಬದ ಬೆಳೆದು ಹೆಚ್ಚ ದೀಪ ಅರ್ಲೊಂದು ಭೂಮಿಗೆ ದೀಪ ದೀಪಿನಿಂದ ಅವಡು ಆ ಬಲಿಚಕ್ರವರ್ತಿನ ಲೆಪ್ಪುನಂಚಿತ್ತಿನ ಈ ಪರ್ಬ ನಡುತ ಪರ್ಬ ಸುರುತ್ತ ಪರ್ಬ ನರಕ ಚತುರ್ದಶಿ ತೈಲ ಅಭ್ಯಂಜನ ಅಂತದ್ದು ಸ್ನಾನ ಮಲ್ಪನ ಚಿತ್ತನ ಪರ್ಬ ಉಂದುದಾದ ಕತೆ ಎಂದು ಬಂದ್ಕೊಂಡು ಇನಿಯ ಬಂದ ಆಂಡ ಇಂಚಿತ್ತಿನ ಈ ಕತೆಕ್ಲೇನು ಹೊಂದೊಂದವು ಪೂರ ಪರ್ಬಲು ನಂಗೆ ಕೊಟ್ಟುದುನಿಗೆ ಅಯ್ಯನು ನಮ್ಮ ವಿಘ್ನೇಶ್ವರನ ಧ್ಯಾನ ಮಲ್ತೊಂದು ಶ್ರೀಹರಿನ ಲೀಲೆಯಂಚ ಹಿಂದೆ ಮೂಲಕವಾದ ಈ ಕಥೆಯನ್ನು ಪೂರ ತೆರೆಪು ಒಂದು ಕೋಪುಡು ಒಂದು ಪಂಪಿನವು ನಮ್ಮ ಮಾತ ತೆರೆಯೋ ನೋಡಿದೆ. ನಮ್ಮ ಉಡುಪಿದ ಕಡೆಟ ಪೂರ ಉಡುಪಿ ಜಿಲ್ಲೆಡು ಈ ಮೂಜಿ ದಿನಕ್ಕೂ ಬೇತ ನಮ್ಮನೆದ ಕುಡಂಜ ಅರ್ಥ ಉಂಟು. ಸೈತಿನಗಲ ಪರ್ಬ, ಇತ್ತಿನಗಲ ಪರ್ಬ, ಬಕ್ಕೊಂಜಿ ಪ್ರಾಣಿಲೇನ ಪರ್ಬ, ಗೋಪೂಜೆ ಪ್ರಾಣಿದ ಪರ್ಬ, ದೀಪಾವಳಿದ ಇನ್ನು ಇತ್ತಿನಗಲ್ನ ಪರ್ಬ ಅಂತ ಬಂತು ಅಂತ ಇತ್ತಿನಗಲ್ ದುಮ್ಮಿನ ಆಯ್ತು ನರಕ ಚತುರ್ಥಿ ದರ್ಶನ ಸೈತಿನಗಲ್ ಪರ್ಬ ಸೈತಿನಗಲ ಪುರ ಬಲಸು ದೀಪನ ಪರ್ಬ ಇಂಚಲ ಪಂಚ ಅಂತೂ ಇಂತೂ ಆ ಪರ್ಬದ ಮಹತ್ವವನ್ನು ನಮ್ಮ ತೆರೆಯೋ ನೋಡಿದೆ. ಒಂದು ಮಾತ ನಡಪನು ಶ್ರೀಮನ್ನಾರಾಯಣ ಶ್ರೀ ಹರಿನ ಮಹಾತ್ಮರೆಂದು ಪಂಡಲಕ್ಕನೆ ಹರಿ ನಿನ್ನ ಮಹಿಮೆ ಅಪಾರ, ಹರಿ ನಿನ್ನ ಮಹಿಮೆ ಅಪಾರ, ಶರಣರ ಪೊರೆವುದೇ ನಿನ್ನ ವ್ಯಾಪಾರ, ಹರಿ ನಿನ್ನ ಮಹಿಮೆ ಅಪಾರ, ಹರಿ ನಿನ್ನ ಮಹಿಮೆ ಅಪಾರ ಅಪಾರ.
ಶರಣರ ಪೊರೆಯುವುದೇ ನಿನ್ನ ವ್ಯಾಪಾರ, ಶರಣರ ಪೊರೆಯುವುದೇ ನಿನ್ನ ವ್ಯಾಪಾರ, ಹರಿ ನಿನ್ನ ಮಹಿಮೆ ಅಪಾರ. ಭಾರೀ ಕೊರ್ಲುಡು ದಾಸಾಗ್ರಗಣ್ಯರ್ನಗಳು ಬಂತು. ಹರಿ ನಿನ್ನ ಮಹಿಮೆ ಅಪಾರ ಏತಂದು ಪಣಿಯರು ಸಾಧ್ಯತೆ. ಶರಣರ ಪೊರೆಯುವುದೇ ನಿನ್ನ ವ್ಯಾಪಾರ. ಶರಣರು ಬಂದ ಭಕ್ತರ್ನಗಳ ಅಕ್ಲನೆ ಯಾಪ ಯಾನೆ ಎಡ್ಡ ರೀತಿ ತಾಂಗದ ಬತ್ತೋಡು ರಕ್ಷಣೆ ಮಲ್ಪಡು ಬಣ್ಪಿನ ಒಂದೇ ತತ್ತೋಡು ತಿರುಗೊಂದು ಪುನಃ ಭಗವಂತ ಶ್ರೀಮನ್ನಾರಾಯಣ. ಭಕ್ತರಿಗಾಗಿ ನಿನ್ನ ಅವತಾರ, ಭಕ್ತರಿಗೋಸ್ಕರನೇ ಅವತಾರ. ಭಕ್ತರ ಬಳಿಯ ನಿನ್ನ ಸಂಚಾರ, ಭಕ್ತ ಜನಕ್ಕೆ ನೀವ ಭಕುತಿಯೇ ಶಾಸ್ತ್ರ ಪುರಾಣದ ಸಾರ. ಈ ಚಿತ್ತನ ಶ್ರೀಮನ್ನಾರಾಯಣನ ಈ ಒಂಜಿ ವಿಶೇಷವಾದ ಚಿತ್ತನ ಭಕ್ತರ್ನಗಲು ಹೋರುಲ್ಲೇರು ಆಡಿಗೆ ಆಯಾದೆ ಬತ್ತದು ಅಗಲಿನ ರಕ್ಷಣೆ ಮಲ್ಪನ, ದುಷ್ಟರ್ನಗಲು ಹೋರುಲ್ಲೇರ ಆಯಾದೆ ಹೋದ ಅಗಲಿನ ಸಂಹಾರ ಮಲ್ತದು, ಲೋಕಕ್ಕೂ ಕಲ್ಯಾಣ ಉಂಟು ಮಲ್ಪನ ಚಿತ್ತನ ಭಗವಂತನ ಲೀಲೆ ಇಂಚಿತ್ತಿನ ಅನೇಕ ಸಂದರ್ಭಗಳು ನಡತೊಂದುಂಟು. ಅಪಗಂಡ ಒವ್ವೇ ಒಂಜಿ ಇತ್ತ ನಮ ಪೋಪುನ ಚಿತ್ತನ ಈ ನರಕಾಸುರಗ ವಾರೀತಿದ ಒಂಜಿ ಪಾಠ ಕಲ್ಪಯೇ. ಆ ನರಕ ಅಂತ ಬಣ್ಣಗನೆ ನಂಗೆ ಗೊತ್ತಾಪುಣ ತುಲೆ ಅತೆ ನರಕ ಬಣ್ಣ ನಮ್ಮನೆ ಮೋನೆ ನಮ್ಮನೆ ಅಪ್ಪುಜ ಸ್ವರ್ಗ ಅಂತ ಬಂದಾಗ ಮೋನೆ ಅರ್ಲುಂಡಿಗೆ, ನರಕ ಅಂತ ಬಂದಾಗ ಮೋನೆ ಒಂಜಿ ನಮ್ಮನೆ ಅಪ್ಪನ ಆಯ್ತು ಅರ್ಥ. ನರಕ ಅವು ಪೂರ ಅವು ಎಂಚಂದು ಬಣಿಯರ ಸಾಧ್ಯ ಆಯ್ತು. ಅವು ಕಲ್ಲ ಮುಳ್ಳ ಕೆಸರ ವಾಸನನ ದುರ್ವಾಸನನ ಎಂಚಿನಂದು ಬಣಿಯರ ನರಕ ಸದೃಶವಾಯಿನ ಅಂಚಿತ್ತಿನ ಒಂದು ಪ್ರದೇಶ ಅಂತ ಪನ್ಕ ಅತೆ ಅಂಚಿತ್ತಿನ ನರಕ ಅಂತ ಪನ್ಪೆರ ಐಕ್ ಮಾಡೋದೇ ಆ ಪುದರ್ಲ ಅಂತಾನೆ ಹಿಡಿದ ಅವರ ನರಕ ಪಂಡ ಅವು ತೂವೆರೆ ಸಾಧ್ಯ ಒಂದಿನ ಅನುಭವಿಸರೆ ಸಾಧ್ಯ ಒಂದು ಅಂಚಿತನ ರೌರವ ಪಂಪನ ನರಕಗೆ ಅವು ಏರು ಪಾಪಕರ್ಮವನ್ನು ಮಲ್ದೆನ ಆಯಿ ರೌರವ ಪಂಪನ ಚಿತ್ತನ ನರಕೋಪೋಪೆ ಏರು ಎಡ್ಡೆ ಮಲ್ತೆನ ಆಯಿ ಸ್ವರ್ಗೋಪೋಪೆ ಅಂತ ಪ್ರತಿ ಒಂಜಿ ಪ್ರತೀತಿ ಉಂಡು ನಮ್ಮಡ ಪುರಾಣ ಸಿದ್ಧಾಂತವಾದ ಪಾಠವನ್ನು ವಾಡಿಕೆ ಅಂಚ ಕೆಲವು ಸರ್ತಿ ತಪ್ಪು ಮಲ್ತನಿಲ್ಲ ಪಾಪ ಮಲ್ತನಿಲ್ಲ ಕ್ಷಮೆ ಕೊರಡೂ ಪಂಡದು ಗುರುಕುಲ್ನಗಳ್ದ ಬೋಧನೆ ಮಲ್ಪನಗಳ್ದ ಒಂಜಿ ರೀತಿ ನಟೊಂದು ಆಗಲಿ ಕ್ಷಮೆ ಕೊರಿಯರಿ ನಾನು ಕೂಡ ಮುಂದರಿಪೇಗೆ ದಾಲಾಪುಜಾಯ ಆಯ್ ನರಕೋಪುಜಾಯ ಸ್ವರ್ಗೋಪೋಪಿನ ಚಾನ್ಸ್ ಉಂಡು ಬಂತೆ. ಅಂಚಾದ ಒಂದು ಸರ್ತಿ ಒಂದು ಇಡೀ ದಿನ ಪಾಪನೆ ಮಲ್ತೊಂದಿತ್ತೆ ಯಾಪತೋನ್ಲ ಅನ್ಯಾಯ ದರೋಡೆ ಕೊಲೆ ಇತ್ಯಾದಿ ಪೂರ ಮಲ್ತೊಂದು ಬಕ ಮಾಪ ನಟ್ಟೊಂದು ಬೋದು ಎರಡಣ್ಣ ಮಾಪ ನಾಟಿ ಕೊಡ್ಲಿ ಆವು ಮಾರಾಣಿ ನಾನು ಹೊರಕ್ಕೆ ಬಿಡ್ತಾ ಇತ್ತ ಅಂದ್ಕೊಂಡು ಬೇರೆ ಅಪ್ಪಗ ಅಂಚಿತ್ತಿನ ಗುರುಕುಲ್ ಪುರ ಪಂಡಿನ ಬಕ್ಕ ಆಯ್ ಫ್ರೆಶ್ ಆಯ ಬಕ್ಕ ನನ್ನದಾಲ ತೊಂದರೆ ಜಿಂಕನ್ ಪಾಪ ಮಸ್ತ್ ಮಲ್ದೆ ಅಂತೂ ಆಯ ಒಂಜಿ ಸಮಾಧಾನ ಎಡ್ಡೆ ಕೆಲಸ ಮಲ್ತೀನಿ ಬಕ್ಕ ಪಶ್ಚಾತ್ತಾಪ ಪಡೆದು ಕೈ ಮುಗಿದು ಮಾಪು ನಟಿನವಕ್ಕೆ ಇವರು ಕ್ಷಮೆ ಕೊರಿಂದ ಬಕ್ಕ ಎಂಕದಾಲಜ್ಜಿ ನಾನು ಮಾಡಿದ್ದೇನೆ ಅಂತೂ ಇಂತೂ ಸೈತಿನ ಹಿಡಿದು ಬಕ್ಕ ಆಂಡ ಪೋಪುಣತ್ತ ಸೈತಿನ ಹಿಡಬಕ್ಕ ಒಂಜಿ ಸ್ವರ್ಗವಾಡ ನರಕವಾಡ ಇಂಚ ಪೋನಾಗ ಯಮಧರ್ಮೆ ಬತ್ತದು ಚಿತ್ರಗುಪ್ತರ್ನಗಲ್ ಬರ್ತದೆ ದರ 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 ಏನು ಹೋಯ್ತೊಂದು ಬೊಯ್ದು ಹೊಡಿಯೋದು ನರಕದಡೆ ಪೋಯ್ದು ದೇವರೇ ಏನೊಂದು ಮುಡಿ ಹೋಯ್ತು ಬೋಪರ್ಕೇಂಡಿ ಐಕ ಅತ್ತವು ಇರ್ನ ಪುಸ್ತಕ ಪೂರ ತೂಯಿ ಅಂಕಲ್ ಇರ್ನ ಪೂರ ಎನ್ನ ಜೀವನ ಚರಿತ್ರೆ ಅಂಕಲ್ ಪುಸ್ತಕ ಬರೋ ಓದುದಿರೆ ನಂಚಿ ಹೋಯ್ತು ಅಂಬೋಪಿ ಯಾನು ಇಜ್ಜಿ ಏನು ಪೂರ ಎಡ್ಡೆನೆ ಕೆಲಸ ಮಲ್ದೆ ಇಜ್ಜಪ್ಪ ಅಂತ ತುಣ್ಣೆಟ್ಟು ಉಂಡುತ್ತಿಲ್ಲ ಪೂರ ಕೆಂಪು ಸೈಡೆ ಬರೆದು ನೆಟ್ಟು ದಾದ ಒಂದು ಎಡ್ಡೆ ಕೆಲಸ ಇರ್ನ ಇಜ್ಜ ವಂಚಂತ ಪೂರ ಕ್ಷಮೆ ಕೊಡ್ತೇರು ಮಲ್ಲ ಮಲ್ಲ ಗುರುಕುಲ್ನಗಳೇನು ಮಾಪು ನಾಟಿದೆ ಆಗಲಿ ಕ್ಷಮೆ ಕೊಡ್ತೇರು ಅಂಚಾದ ಎಂಕ ಏನ ನೀನು ನರಕೊಬಿನ ಹೋಯ್ತಂಪವಡೆ ದಮ್ಮಯ್ಯ ಏನನ್ನ ಸ್ವರ್ಗದಂಚಿ ಬುಡ್ಲೇನ್ ಪಣ್ಣಗ ಬಲ ಬಾಲ ಅಂದು ಹೋಯ್ತಂ ಪೋಯರು ಸಾಧ್ಯನಿಜ್ಜಿ ಇಂದು ಬಂದು ಹೋಯ್ತಂ ಹೋದೇವರೆ ಆಯ್ತಾ ನರಕದ ಬಾಕಿಲು ಪೋನ ಏರಿಗೆ ಆವಿಯೇ ಇತ್ತೆ ಗೊತ್ತಾಪುಣ ಅಲ್ಪ ದುರ್ವಾಸನೆ ಬರೊಂದುಂಡು ಮುಳ್ಳು ತಾಗೊಂದುಂಡು ಕಲ್ಲು ತಾಗೊಂದುಂಡು ಕಲ್ಮಶ ಉಂಡು ಕೆಸರುಂಡು ಅಯ್ಯೋ ದೇವರೇ ಬೊಡ್ಚಿ ದಮ್ಮಯ್ಯ ದಮ್ಮಯ್ಯ ಬಣಂದಿಲ್ಲಿಗೆ ನರಕದ ಕೋಣೆಗೆ ಹೋಯ್ತು ಪೋನಾಗ ಅಯ್ಯೋ ಬೊಡ್ಚಿ ಬೊಡ್ಚಿ ಬಣ್ಣಗ 4 ಜನ ಹೋಯ್ಪೋನ ಹೊರೆಯಾಗಿ ಉಂಡ ಹೋಯ್ತು ಜಗಲಿಗೆ ಪಾಡಿಯಲ್ಲಿ ಹೋದು ಸುರುತ್ತ ಪಡಸಾಲೆಗಿಂಚ ಪೋನಗ ಬುರಿ ಒಪ್ಪ ಯಾನ್ ದಾಯಗಿರಿ ಬತ್ತೇನಾ ಎಂಚಿನ ಪಾಪ ಮಲ್ದೆನಾ ಬಂಡದು ಹೋಯ್ತಂಪೋದ ಸುರೂತ ಹೊಸ್ತಿಲ್ದ ಕೋಣೆಗೆ ಪಾಡದು ಬುಡ್ನೆ ಕೂಡಲೇ ಅಲ್ಪ ಒಂದೊಂದು
ಇಂಚ ತೂಪೆಗೆ ಆಯಾಗಿ ಬೋಧನೆ ಮಲ್ದಿನ ಗುರುಕುಲುಲ್ಲೇರಿಗಲ್ ಆಯಾಗಿ ಕ್ಷಮೆ ಕೊಡ್ತಿನ ಬೋಧನೆ ಮಲ್ದಿನಂಚಿನ ಗುರುಕುಲ ಅಲ್ಪ ಸೋಂದರಿಗೆ ಓದೇ ಗುರುಕುಲ ಈರು ಮುಲ್ಪನ ಕೇಳುವೇಗೆ ಮೆಲ್ಲ ಪಾತಿರ್ಲಂಬೆ ಮಲ್ಲ ಗುರುಕುಲ ಆಪೆದ ಕೋನೆಡುಲ್ಲೆ ಒಕ್ಕ ತೋನಗ ಪೂರ ಲೈನ್ ಬೋಧನೆ ಮಲ್ತಿನಾಗಿಲ್ಲ ಅಥವಾ ಗುರು ಸಮಾನದಾಗಿಲ್ಲ ಅಕಲ್ಲ ದಾದನ ಒಂಜಿ ಪಾಪ ಮಲ್ತಿದೆ ಅಡೆಗೆ ಬೈದರಿನ್ಪಿನ ಅಲ್ಪ ಸತ್ಯ ಬರ್ತನಿ ಅವರ ಆ ನರಕ ಸದೃಶವಾಯಿನಂಚಿತ್ತಿನ ವಿಚಾರ ಏರೆಲ್ಲ ಬುಡ್ದು ಪಾಡುಜಿ ಅಂಚಾದು ಇಂಚಿತ್ತಿನ ಈ ನರಕ ಅಸುರೆ ವಾರೀತಿಡೆ ಈ ರೀತಿಯ ಕಷ್ಟ ಕಾರ್ಪಜೋಡಿತ್ತೆ ಆಂಡ ತನ್ನ ತಪ್ಪದ ಪ್ರಾಯಶ್ಚಿತ್ತು ಎಂಚಾಂಡ ಬಂಪಿನವಿ ಈ ಕಥಾದು ಪುಣಿ ಐಕೆ ಬಂಪಿನಿ ಇಂಚಿತ್ತಿನ ಈ ಶ್ರೀಮನ್ನಾರಾಯಣನ ಈ ಮಹಿಮಾತ್ಮಕವಾಯಿನ ಚಿತ್ತನ ಕಥೆ ಕಲಿಯೊಳನ್ಯ ಸಾಧನೆ ನಿಸ್ಸಾರ ಕಲಿಯೊಳನ್ಯ ಸಾಧನೆ ನಿಸ್ಸಾರ ಛಲ ಬಿಡು ಭಕ್ತಿಯೊಂದೇ ಆಧಾರ ಫಲದಾಯಕ ಹರಿ ಮೂಲ ನಾರಾಯಣ ಫಲದಾಯಕ ಹರಿ ಮೂಲ ನಾರಾಯಣ ಒಲಿವನೆಂಬುದಕ್ಕೆ ಭಕ್ತರಾದಾರ ಒಲಿವೆನೆಂಬುದಕ್ಕೆ ಭಕ್ತರಾದಾರ ಹರಿ ನಿನ್ನ ಮಹಿಮೆ ಅಪಾರ ಶರಣದ ಪೊರೆಬುದೇ ನಿನ್ನ ವ್ಯಾಪಾರ ಹರಿ ನಿನ್ನ ಮಹಿಮೆ ಅಪಾರ ಹರಿ ನಿನ್ನ ಮಹಿಮೆ ಅಪಾರ ಹರಿನ ಮಹಿಮೆ ಅವು ಏತ್ ಅಪಾರ ವಾವಾ ರೀತಿಡು ಎಂಚೆಂಚ ಆಯನ ಲೀಲಾ ನಾಟಕ ನಡೆದು ಬಣ್ಪಿನವೇನು ನಂಗೆ ವರ್ಣಿಸರಿಗೆ ಅಸಾಧ್ಯವಾಯಿನ ವಿಚಾರ ಅಂಚಪ್ಪನಗ ಈ ನರಕಾಸುರಗ ವಿಶೇಷ ಮೋಕ್ಷನ್ನ ಅಂಚನೆ ಆಯನ ಇಡೀ ಬೆಳಗದಗಲಿಗಲ ತಿದ್ದುದು ತೀಡುದು ಪಾಠ ಕಲ್ಪವನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಈ ಭಗವತ್ ಸಂಕಲ್ಪ ಪ್ರಕಾರ ತನ್ನ ಲೀಲೆಯನ್ನು ತೋಜಾದೆಗೆ ಅಂಚಿತ್ತಿನ ಈ ನರಕಾಸುರ ಏರು ನರಕ ಚತುರ್ದಶಿದ ಈ ಮಹತ್ವಗಾಯನ ಪಾತ್ರದಾದ ಎಂದು ಪಣಿಪನಂಚಿತ್ತಿನ ಒಂಜಿ ಎಲ್ಲಿಯ ಕಥೆನು ಇನಿ ಪೂರ್ವರಂಗ ಪ್ರವೇಶ ಮಲ್ಪುಗ ಹೊಸಕುರಲ್ ವಾಹಿನಿ ನಗಲ್ನ ವಿಶೇಷವಾಗಿ ಚಿತ್ತಿನ ಈ ಒಂಜಿ ದೀಪಾವಳಿ ಸೌಹಾರ್ದ ಸಂಗಮ ಈ ಕಾರ್ಯಕ್ರಮಕ್ಕೆ ಸಂಬಂಧಪಟ್ಟ ಲೆಕ್ಕನೆ ಸೇರಿದಿನ ಮಾತಾ ಬಂಧುಲಿನ ಮೋಕೆಡೆದಿಕೊಂದು ವಾಹಿನಿ ಮೂಲಕವಾದ ವೀಕ್ಷಣೆ ಮಲ್ಪನಂಚಿತ್ತಿನ ಮಾತಾ ಶ್ರೋತೃ ಬಂಧುಲೆಲ್ಲ ನಮಸ್ಕಾರ ಸಂದ ಒಂದು ದೀಪಾವಳಿದ ಶುಭಾಶಯನು ಮಾತೆರೆಗಲ ಸಂದಾದು ಎಡ್ಡೆಪ್ಪನು ಬಯಕೊಂದು ಇನ್ನಿತ ಈ ಚರಿತ್ರೆಯನ್ನು ನಮ್ಮ ಪೂರ್ವರಂಗ ಪ್ರವೇಶ ಮಲ್ಪುಗ ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ ಪರಮಹರಿಯ ಮೈಯಳು ಜಿನುಗೆ ಹನಿ ಬೆವರದು ಗುವಿಗೆ ಸ್ಪರ್ಶವಾಗಲು ಪರಮಹರಿಯ ಮೈಯಳು ಜಿನುಗೆ ಹನಿ ಬೆವರದು ಭುವಿಗೆ ಸ್ಪರ್ಶವಾಗಲು ಜನಿಸಿದ ಭೂಮಿ ಪುತ್ರನಾಗಿ
ಪಡೆದ ಒಡೆ ಅದು ಇತ್ತಿನಂಚಿತ್ತಿನ ಈ ಒಂಜಿ ನರಕಾಸುರೇ ಬಣ್ಪಿನಂಚಿತ್ತಿನ ಈ ಒಂಜಿ ರಕ್ಕಸನ ಈ ಒಂಜಿ ವಿಶೇಷ ಚರಿತ್ರೆ ಪನ್ನಂದಾಂಡ ಪರಮಹರಿಯ ಮೈಯೊಳು ಜಿನುಗೆ ಹನಿ ಬೆವರದು ಭುವಿಗೆ ಸ್ಪರ್ಶವಾಗಲು. ಪರಮಾತ್ಮೆ ಶ್ರೀಮನ್ನಾರಾಯಣ ಪತ್ತವತಾರರು ವಿಶೇಷವಾದ ಒಂದು ವರಾಹಾವತಾರ ಉಂಟು. ಈ ವರಾಹಾವತಾರರು ಹಿರಣ್ಯಾಕ್ಷ ಪಂಪಿನ ರಕ್ಕಸನ ಹನನ ಮಲ್ತಾಯಿ ಭಗವಂತೆ. ಆ ಹಿರಣ್ಯಾಕ್ಷ ಪಂಪಿನ ರಕ್ಕಸನ ಹನನ ಆಯ್ನದ ಬಕ್ಕ ಒಂದು ರೀತಿಯ ವಿಶ್ರಾಂತಿಯ ಕುಲ್ದೆಗೆ ದಣಿ ಸಾಕಾತನ ಶ್ರೀಹರಿಕ ಆ ಸಾಕಾಯಿನ ಬರ್ತುಡು ನಂಗೆ ಬೆಗರ್ ಬರ್ಪುಂಡು. ಆ ಬೆಗರದ ಒಂಜಿ ಪನಿ ಭೂಮಿಗೆ ಬೂರುಣಿಗೆ ಭೂತಾಯಿ ನಿಮಿತ್ತ ಆ ಭೂಮಿದೇವಿ ನಿಮಿತ್ತ ಆ ಬೆಗರು ಬೂರ್ನದಾಗ ಅಲ್ಪ ಜನ್ಮ ತಾಳ್ದಿನ ಏನೇ ಆಯೆ ನರಕಾಸುರ ಅಂಚಿತ್ತಿನ ಬೆವರನು ಭುವಿಗೆ ಸ್ಪರ್ಶವಾಗಲು ಜನಿಸಿದ ಭೂಮಿ ಪುತ್ರನಾಗಿ. ಭೂಮಿ ಪುತ್ರ ಆತಾಯಿ ಭೂಮಿ ತಾಯಿ ಆಯಗೆ ಅಪ್ಪೆ ಹಾಕೊಂಡು ಆ ಸಂದರ್ಭಡು ಅಂಚಿತ್ತಿನ ಭೂಮಿ ಪುತ್ರ ಆಯ್ನವರ ಆಯಗೆ ಭೌಮಾಸುರ ಪಂಪಿನ ನಾಮಕ ವೀರ ಭೌಮಾಸುರ ಪಂಪ ಕುದರಿ ಐದು ಬಕ್ಕ ఆయన చరిత్రడు నరక సదృశమైన చిత్తున చటువటికడా అయిపోయినవర ఆయగ నరకాసుర ಅಂತ ನಾವಲ ಕುರಂಜಿ ಪುದರ್ ಅಂಚಾದು ಇಂಚಿತ್ತಿನ ವಿಶೇಷ ಪುದರುಡು ఆయన ಅಪೇಕ್ಷಣೆವಿತ್ತು ಭಗವಂತ ಕೊರಿನ ಪುದರ್ಲ ನರಕಾಸುರ ಎಂದು ಪಂಡ ಪನೋಲಿಗೆ ಪ್ರಾಜ್ಯೋತಿಷಪುರದ ಒಡೆತನೋಡಾಯಿ ಉಪ್ಪುನಂಚಿತ್ತಿನ ಸಂದರ್ಭಡು ఆయన ಅಸುರ ಮನೋಭಾವನೆ ರಾಕ್ಷಸಿ ಮನೋಭಾವನೆ ಯಾಪತ್ಕೊಂಡಾಗ ದುರಾಸೆ ಅದೇ ಎಡ್ಡನಗಲೆಗೆ ಎಡ್ಡೆಡ್ಡ ಆಲೋಚನೆ ಬರ್ಕೊಂಡು ರಕ್ಕಸರನಗಲೆ ಅನ್ಯಾಯಗಾರನಗಲೆಗೆ ಬೊಟ್ಟ ಅಂಜನಗಲೆ ಪೂರ ಬೇತೆ ಬೇತೆ ಕೆಟ್ಟ ಆಲೋಚನೆ ಜಾಸ್ತಿ ಬರ್ಕೊಂಡು ಅದೇ ಅಂಚಾದು ಆ ಭೌಮಾಸುರ ಪಂಪನಂಚಿತ್ತನ ಈ ರಕ್ಕಸಗ ಸುರಲೋಕದ ಮೆತ್ತು ಕಣ್ಣಾಣ ಅಲ್ಪದ ಈ ಸಿರಿ ಸಂಪತ್ತು ಆ ದೇವೇಂದ್ರನ ಗದ್ದುಗೆದ ಮಿತ್ತು ವಿಶೇಷವಾಗಿ ಚಿತ್ತನ ಆಸೆ ಪಂಡ ದುರಾಸೆ ಅದೇ ಆ ದುರಾಸೆ ಬರ್ತನಿಗೆ ಚಿತ್ತದಿ ನೆನೆದನು ಭೌಮಾಸುರನುತ ಮತ್ತನೇ ಇಂದ್ರನ ಅಮರಾವತಿಯರು ಮನಸ್ಸುಡಿ ಆಪಲ ಅಂಚೆನೆ ದುರಾಸೆ ಬರ್ತನಾಡ ಎರಡೆತ್ತು ಬಂಗಾರು ಉಂಡು ಎರಡೆತ್ತು ಕಾಸುಂಡು ಓಲು ಕಣ್ಣ ಬಾಡು ಓಲು ಕಂಡ ಮಿನಿ ಬಂದದು ಚಿತ್ತದಿ ನೆನೆದನು ಭೌಮಾಸುರನು ಮತ್ತದೇ ಇಂದ್ರನ ಅಮರಾವತಿಯನು ಗುಹಕದಲ್ಲಿ ಸುತ್ತಲೂ ಸೇರಿಸಿ ಅಸುರ ಪಡೆಯನು ಮೆಲ್ಲ ಪಂಚಾಯತಿಗೆ ಮಂತೆ ಅಸುರ ಪಡೆಯನ್ನು ಪೂರ ಸೇರ್ಪದೆ ಸುತ್ತಲೂ ಸೇರಿಸಿ ಅಸುರ ಪಡೆಯನು ಮುಚ್ಚಿರಿಯಣ್ಣನ ಸುರಲೋಕ ವೈಭವದೆಡೆಗೆ ವೈ ಸುರಲೋಕನು ಪೂರ ಮುತ್ತುದು ಅಲ್ಪ ಬೋಡಿತ್ತಿನಂಚಿತ್ತಿನ ಭತ್ತ ಬಂಗಾರ ಮಾತ್ರ ಅತ್ತು ಎಂಚಿನ ವೈಭವ ಉಂಡು ಸುರಲೋಕದೇ ಅಂಚಾದ ಆ ಸುರೇಂದ್ರ ಗದ್ದು ಅಷ್ಟದಿಕ್ ಪಾಲಕರ್ನ ಈ ಒಂಜಿ ಆಡಳಿತದ ಉಪ್ಪುನಂಚಿತ್ತಿನ ಆ ಸೌಭಾಗ್ಯವು ವಾನಮನಿದ ಉಂಡೊಂದು ಪಣಿಯರ ಸಾಧ್ಯತೆ ಅವೇನು ಪೂರ ಎಂಕಲು ವಶ ಮಲ್ಪುಗ ಅಂತಿನ ಒಂದು ದುರಾಲೋಚನೆ ಆ ಭೌಮಾಸುರ ಹುಟ್ಟುಂಟು ತಡಮಲ್ತದೆಗೆ ಪೂರ ಅಸುರರ್ನಗಲೇನು ಸೇರ್ಪದ ಪಂಚಾಯತ್ಗೆ ಮಲ್ತದೆ ಮೀಟಿಂಗ್ ಮಲ್ತದು ಆ ಕಡೆ ಪೂರ ಒಂದು ರೀತಿಯ ಅವೇ ಆಸೆಯನ್ನು ಪುಟ್ಟಾಗಿ ಅಸುರನ ಅಡ್ಡಿನ ಕೇಳಿ ಸುರನಗರಿಗೆ ಇಟ್ಟರು ದಾಳಿ ಅಸುರನ ಅಡ್ಡಿನ ಕೇಳಿ ಸುರನಗರಿಗೆ ಇಟ್ಟರು ದಾಳಿ ದಂಗುರ ಸಾರುರ ಧನುಜನ ದಂಡು ಸಂಗರಕ್ಕೆ ಅಣಿಯಾಗುತ್ತ ಹಿಂಡು ಜನಮನರಿಗೆ ಭೌಮಾಸುರೇ ಅಡ್ಕುನೆತನ ಅಂದ ಸಂಗರಕ್ಕೆ ಅಣಿಯಾಗುತ್ತ ಹಿಂಡು ಹೊಡೆಯುತ್ತ ದಾಳಿ ಕಡಿಯಲು ನಿಲ್ಲಿ ಕಡಲು ಆಚೆನೆಯ ದಾರಿ ವೀರ ಮುರಾಸುರ ಸೈತಲು ಸೇರಿ ಅರಸುವ ಕಿರಿಯುವ ಅಸುರ ಸವಾರಿ ವೀರ ಮುರಾಸುರ ಸೈತಲು ಸೇರಿ ಅರಸುವ ಕಿರಿಯುವ ಅಸುರ ಸವಾರಿ ನಡೆದರು ದಾರಿ ಸಿಡಿಲಂತೆ ನಡುಗುತ್ತ ತಡೆದರೆ ಭಯದೊಳು ಚದುರಿ ನಡೆದರು ದಾರಿ ಸಿಡಿಲಂತೆ ನಡುಗುತ್ತ ಸುರಪಡೆ ಭಯದೊಳು ಚದುರಿ ಅಸುರನ ಅಡ್ಡಿನ ಕೇಳಿ ಸುರನಗರಿಗೆ ಇಟ್ಟರು ದಾರಿ. ಈ ಅಸುರೆ ಪಂಡ ಈ ರಕ್ಕಸೆ ಏರು ಭೌಮಾಸುರೆ ಪ್ರಾಗ್ದೋಷಿತ ಪುರದ ಈ ಒಂಜಿ
ಅಸುರ ಪಡೆತೈ ಒಂಜಿ ನಾಯಕಿ ಆದಿತ್ಯನ ರಾಜ ಆದಿತ್ಯನ ಚಿತ್ತನ ದುರಾಲೋಚನೆ ಆ ಭೌಮಾಸುರಗೆ ಕುಟುಂಬಿಗೆ ತಡಮಲ್ಪಂದೆ ಅಯನ ಮಹಾಮಂತ್ರಿ ಆದಿತ್ಯನ ಮುರಾಸುರೇ ಅಯಲ ಒಂಜಿ ರಕ್ಕಸೇನೆ ಪುರ ಆ ಮುರಾಸುರನು ಮುಖ್ಯಸ್ಥೆ ಮಲ್ತದೆ ಆ ಮೂಲಕವಾದ ದೇವಲೋಕಕ್ಕೆ ದಾಳಿ ಮಲ್ತಿದ್ದು ಸುರ ಗದ್ದಿಗಡಿತ್ತಿನ ಚಿತ್ತನ ಪೂರ ಎಂಕಲು ವಶ ಮಲ್ತೊಂದು ಬರ್ಕ ಅಂದು ಪಣ್ಣಗ ತಡಮಲ್ತಜರಿಗೆ ಹೋಯರು ದಾಳಿ ಮಲ್ತದು ದೇವೇಂದ್ರನ ಅಷ್ಟದಿಕ್ಪಾಲಕರನ ಶಕ್ತಿಯೇ ಕಡಿಮೆ ಆಡಿಗೆ ದೇವಣ್ಣಗಲ್ದ ಯಾರು ಈಗಲಿ ಯಕ್ಷಗಾನ ಆಟೋಡು ಪುರ ತೂದು ಪೆರಿಯವು ದೇವೇಂದ್ರ ಯಾಪಲ ಸೋಪುನಿ ಅತೆ ದೇವೇಂದ್ರ ಗೆಂದಿನ ಬಾರಿ ಕಮ್ಮಿ ಅಂಚಾದು ಮುಲ್ಪಲಂಚೆನೆ ಭೌಮಾಸುರ ಪೋಪುನೆ ತಡ ಅಯನ ಬಳಗ ಪೋಪುನೆ ತಡ ಓಡ್ತುದು ಗಡಗಡ ಗಡಗಡ ಗಡ ಬಂಡದು ದಾಲಾನ ಬದುಕುದೋರಿಂದ ಇಂಚಿನ ನಟದಾನ ತಿನ್ಕನ ಬಂಡದು ಬಲ್ತೇರಿಗೆ ಪೂರ ಕೆಲವರು ಓಡಿಪೋಯಿರನ್ನು ಗೊತ್ತಿಚ್ಚಿ ಅಂಚಿತ್ತಿನ ವಿಚಾರಡು ಅಕ್ಕಲು ಪೂರ ಅಂಚಿಂಚಿ ಬಲಿಪನಗ ಅಲ್ಪ ಇತ್ತಿನ ಪೂರಾ ಸುರ ಗದ್ದಿಗದ ವಿಚಾರದ ಇಂಚಿನ ಮಾತ ಉಂಡ ಐನ ಪೂರ ವಿಶೇಷವಾದ ಭಾರಿ ಎಡ್ಡ ರೀತಿ ಪೂರಗಲಿಲ್ಲ ಅಲ್ಪ ಗಿಡತದ ಸುವಸ್ತುನು ಪೂರ ವೈಭವಪೂರ್ಣಿತವಾದ ಕಂಡ ಒಂಜಿರಡ್ಡ ಇಂದ್ರನ ಶ್ವೇತಛತ್ರ ಅದಿತಿದೇವಿನ ಕರ್ಣಕುಂಡಲ ಇಂದ್ರ ವಿಹಾರದ ಮೇರು ಪರ್ವತ ಆಯನಂಚಿತ್ತನ ಮಣಿಶಿಖರ ವರುಣನ ಪಾಶ ಕುಬೇರನ ನವನಿಧಿ ಓದೇವರು ಎಂಚಿನ ಮಾತ ಉಂಟು ಐದು ಬಕ್ಕಲ ಉಂಟು ಚಿಂತಾಮಣಿ ಐರಾವತ ಒಂದು ಮಾತಲ್ಲ ಉಂಟು ಏತು ಸಾಧ್ಯ ಪಡ ಇನ್ನು ಪೂರ ಸುವಸ್ತುನು ಪೂರ ಕೊಂತೆ ಪತೊಂಡೆ ಪಯ ಗೋಡೋ ಒಂದು ಬದ್ದ ಪಾಡೋದಿಲ್ಲ ಏರು ಇಂದ್ರಾದಿ ದೇವತೆಲ್ಲಗಳು ಪೂರ ಅಕ್ಕಲೆ ಬೊಕ್ಕ ದಾಲಜ್ ಶ್ರೀಹರಿ ಶ್ರೀಕೃಷ್ಣೇ ಶ್ರೀಮನ್ನಾರಾಯಣೆ ಆಯೇ ರಕ್ಷಣೆ ಮಲ್ಪಡುವಂಡದು ಗೋಳೋ ಒಂದು ಬೊಬ್ಬೆ ಪಾಡೊಂದು ಪೋಯಿನ ಒಡೆಗೆ ಬೇತ ಹೊಲ್ಹತ್ ಕುಲೋಂದು ನೊಂಜನ ಶರದಿ ಮಧ್ಯದ ದ್ವಾರಕೆಯೊಳು ವರಶ್ರೀಹರಿ ಕುಳ್ಳಿರಲ್ಕೆ ಶರದಿ ಮಧ್ಯದ ದ್ವಾರಕೆಯೊಳು ವರಶ್ರೀಹರಿ ಕುಳ್ಳಿರಲ್ಕೆ ನರಕನ ಭಯದ್ಯು ಸುರಪಡೆ ಬಂದೆರಗುತ್ತಲೀ ನರಕನ ಭಯದ್ಯು ಸುರಪಡೆ ಬಂದೆರಗುತ್ತಲಿ ಶ್ರೀಹರಿಯ ಪದ ಕಮಲಕ್ಕೆ ಶ್ರೀಹರಿಯ ಪದ ಕಮಲಕ್ಕೆ ಶ್ರೀಹರಿ ದ್ವಾರಕದ ಈ ಒಂದು ವಿಶೇಷವಾದ ಅಯನ ಅರಮನೆಗೆ ಕುಲೊಂದುಪ್ಪನ ಪೊರ್ತುಗು ನರಕನ ಭಯದ್ಯು ಸುರಪಡೆ ಬಂದೆರಗುತ್ತಲಿ ಬೊಬ್ಬೆ ಪಾಡುದು ಪಾರ ವೈದ್ಯ ದೇವಾ ಧರಣಿ ಪಾತ್ಮಜ ದುಷ್ಟ ನರಕನೆಂಬವನು ತಾನೇ ಬರ್ತಾನೆ ಕೇಳುವೆ ಶ್ರೀಕೃಷ್ಣೆ ಸತ್ಕಾರ ಮಲ್ಪ ಕುಲ್ಲೆ ಗಡಗಡ ಗಡಗಡ ನಡಗೊಂದುಲ್ಲಾರ ನಿಕ್ಲು ದಾದನ ಪೋಡಿಗೆದು ಬೈದಾರೆ ದಾದನ ಒಂಜಿ ಆದು ಪೊಡು ದಾದ ಪನ್ಲೆಂದು ಪಣ್ಣಗ ಅಯ್ಯೋ ದಾದಂದು ಪಣ್ಣ ದೇವಾ ಧರಣಿ ಪಾತ್ಮಜ ದುಷ್ಟ ನರಕನೆಂಬವನು ಧರಣಿ ಪಾತ್ಮಜ ದುಷ್ಟ ನರಕನೆಂಬವನು ಧರಣಿ ಪಾತ್ಮಜ ದುಷ್ಟ ನರಕನೆಂಬವನು ಮುರನೆಂಬ ದೂತನ ಬೆರೆತುಕೊಂಡಿಹನೋ ಧರಣಿ ಪಾತ್ಮಜ ದುಷ್ಟ ನರಕನೆಂಬವನು ಮುರನೆಂಬ ದೂತನ ಬೆರೆತುಕೊಂಡಿಹನೋ ಸರಸಿಜ ಭವನಲ್ಲಿಯೇ ಸರಸಿಜ ಭವನಲ್ಲಿ ವರವಾಂತ ಬಲವಿಲ್ಲ ಸುರಪುರಕ್ಕೆ ಕೈ ತಂದು ಪುರದೊಳು ಹರಿಸಿ ಬರಿಗೈದು ಸಂಪತ್ತು ಪುರಕ್ಕೆ ವೈರಿಗರು ಕೃಷ್ಣ ಬರಿಗೈದು
దాద ఆగిపోతునుంది మడిపిన పూర్ణ వివరమల్పునాథ్ ఎంకెలగి నాలైదు శక్ತಿ ಸರಸಿಜ ಭವನಲ್ಲಿ ವರವಂತ ಬಲರಿಂದ ಆ ಬ್ರಹ್ಮದೇವರ ವಿಶೇಷమైన ವರನು ಪಡೆಕೊಂಡು ಸುರಪುರ ಕೈ ತಂದು ದುರದೊಳು ಥಳಿಸಿ ಇಲ್ಲೇ ಬೊಡೆನಾಥ್ ಕಟ್ಟುಕೊರಿ ಗಿಡತ್ತೆ ಬರಿಗೈದು ಸದ್ವಸ್ತು ಪುರಕ್ಕೆ ಒಯ್ದಿ ಎಡ್ಡೆಡ್ಡ ವಸ್ತುನು ಪೂರ ಎಕಡೆನೆ ಪಂಡಿಲಕ್ಕನೆ ಶ್ವೇತ ಛತ್ರಾದುಪ್ಪೆರೆಯವು ಕರ್ಣ ಕುಂಡಲಾದುಪ್ಪೆರೆಯವು ವಿಶೇಷವಾಗಿ ನೀರು ಪರ್ವತಾದುಪ್ಪೆರೆಯವು ಆ ಮನುಷ್ಯರಾದಂತಿನ ಈ ಸದ್ವಸ್ತು ಪೂರ ವಶ ಕೆಲವು ಮತ ವಶ ಮಲ್ಪನು ಕೆಲವು ಮತ ಪತಂದು ಹೋಗು ಇಂಚ ಅಂಚನೆ ವರುಣನ ಪಾಶ ಕುಬೇರನ ನಮನಿದು ಒಂಜಿಲಾ ಮುಲ್ಪ ಇಪ್ಪಂದಿ ಲೆಕ್ಕ ಎಂಕಲೆಡ ಪೂರ ವಶ ಮಲ್ಪುಲ್ಲೇ ಎಂಕಲೆಗ ಕಷ್ಟೊಟ್ಟು ಪಾಡದೆ ದಾದ ಮಲ್ಪುನು ಸ್ವಾಮಿ ಎಂದು ಪಂಡದು ಗೋಳೋ ಒಂದು ಪಂಡು ಬೊಬ್ಬೆ ಪಾಡೊಂದುಲ್ಲೇರು ದೇವೇಂದ್ರಾಜ ಅಷ್ಟದಿಕ್ಪಾಲಕರನಾಗಲು ಕೃಷ್ಣನ ಪಾತಕಮಲೊಡು ಬೋಡು ಅಪಗ ಶ್ರೀಮನ್ನಾರಾಯಣ ಗೊತ್ತಿತ್ತು ನಾವು ಸುರುಟೆ ಅಯ್ಯಪ್ಪಕ್ಕಡೆ ಕೆಲವು ಮತ ಗೊತ್ತಿತ್ತಲ್ಲ ಗೊತ್ತಿಜನ್ಲಕ್ಕನೆ ಮಲ್ಪೋನು ತೇಲ್ತೊಂದುಲ್ಲೆಗೆ ಕೃಷ್ಣೆ ಭಯ ಮಲ್ಪಡೆ ಒಂದು ಮಾತು ಇತ್ತೇನೆ ಲೋಕೋಡು ಬೊಡ್ಚಾವನ ಕೆಲಸ ಮಲ್ಪನಾಗಲು ದುಷ್ಟರ್ನಾಗಲು ಅಂಚನೆ ಬೇತೆ ಬೇತೆ ರೀತಿಯ ಕಷ್ಟ ಒರಿಯ ಕೊರ್ಪಿನಾಗಲು ಮಸ್ತ್ ಅನುಪ್ಪು ಅವೇನಮ್ಮ ಐನಾತ್ ಜಾಗ್ರತೆ ನುಡಿತದೆ ಕೊರೋನಾ ಅಥವಾ ಈ ಕೋವಿಡ್ ಪಂಪಿನಂಚಿತ್ತಿನ ಒಂಜಿ ಕಾಯಿಲೆ ಓಲಿತ್ತಿನದನತೆ ಬತ್ತನು ಪೂರ ಊರಿಡಕ್ಕೆ ಮೂಕು ಮುಸುನು ಪೂರ ಕುಂಟು ಕಟ್ಟೊಂದು ತಿರುಗು ನಂಚಿದ ಬರಿ ಅನ್ನೋಲ್ಲ ಗುರ್ತಾಪು ಜರಿಯಾಗಿಲ್ಲ ಓಲಾಂಡ ಕೆಲವರೇ ಪೂರ ಲಾಯ್ಕ್ ಡೆಂಗಿ ತಪ್ಪವರು ಐತಾವತ್ತು ಎಡ್ಡೆ ಒಂದು ವಿಷಯ ಬಿಟ್ಟು ಹೋಗ್ಲಕ್ಕ ಈರು ಬೈದಾರಿಗೆ ತಮ್ಮೂರ ಮದ್ವೆಗೆ ಎಲ್ಲ ಬೈದ ಇಲ್ಲ ಬೈ ಅಂದ್ರೆ ಇಂಕ ತೂವೇರೆ ಸಿಕ್ಕಿದ್ದಾರೆ ಅವು ಏನು ಮಾಸ್ಕ್ ಇತ್ತನು ಮೋನೆಡ್ ಅಂತ ಗೊತ್ತಾಯಿದ್ದೀರೆಗೆಂದು ಅಂಚ ಏತೋ ಜನನು ಗುರ್ತ ಬತ್ತದ ಪಾತೆರೆ ಬೋಡದ ಮಾಸ್ಕನ್ನು ಜಾರದ ಮಲ್ಪೆ ನನ್ನ ಕೆಲವರು ಬೋಡುಂದಿದ ಇವೇನು ಕಟ್ಟೊಂದು ಒರಿಯಾಗಲ ಗುರ್ತಾವೇರೆ ಬಲ್ಲಿ ಬಂದು ಅಲ್ತದಾರಿಗೆ ಪೋಪುನ ಎಲ್ಲ ಇಲ್ಲೇ ಅಂಚ ಅದು ನೆಟ್ ಉಪಕಾರಲ ಉಂಡು ಅಂಚನೆ ಅಪಕಾರಲ ಉಂಡು ಅಂತ ಅಂಚಿತ್ತಿನ ಮಹಾಮಾರ ರೋಗಟ್ಟು ಎಂಕಲ್ ಪೂರ ಮಾತ ಬೂರ್ದ ಆಂಡ ಕಡಿಮೆ ಒಂದು ಬರ್ತಂಡು ಅಂಚಿತ್ತಿನ ಈ ಒಂಜಿ ರೋಗ ರುಜಿನದ ಪೊರ್ತುಡು ಎಂಕಲ್ ಮಾತೆರ್ಲ ಈ ಕಷ್ಟ ಪರಿಹಾರ ಅವಡ್ಬಂಡು ಭಗವಂತಗೆ ಎಂಕಲ್ ಪ್ರಾರ್ಥನೆ ಮಲ್ತೊಂದಿತ್ತ ಮಾತೆರ್ಲ ಅವೇ ಪ್ರಕಾರ ಬೋಡಿತ್ತಿನ ಜಾಗೃತಿಯಿಂದ ಎಂಕಲ್ ಮಲ್ತೊಂದುಲ್ಲಗೆ ಆ ಪ್ರಕಾರ ಈ ದುಷ್ಟರ್ನಗಲು ಏಪ ಇಂಚಿನ ಮಲ್ಪೇರಂದು ಪಣಿಯರ ಸಾಧ್ಯಜ್ಜಿ ನಮ್ಮ ಜಾಗ್ರತೆ ನಮ್ಮ ಮಲ್ಪಡು ಪಂಡಿಲಕ್ಕನೆ ಕೃಷ್ಣೆ ಬತ್ತಿನ ಆ ದೇವೇಂದ್ರಾದಿ ದೇವತೆರ್ನಗಲ್ಲಿಗೆ ಸಮಾಧಾನ ಮಲ್ತೊಂದುಲ್ಲ ಇದಕ್ಯಾತಕ್ಕೆ ಬೆದರುವೆ ಸುರಪಾಲ ಇದಕ್ಯಾತಕ್ಕೆ ಬೆದರುವೆ ಸುರಪಾಲ ಇದಕ್ಯಾತಕ್ಕೆ ಬೆದರುವೆ ಮುದದೊಳು ತೆರಳೈ ತ್ರಿದಶರೊಡನೆ ಮುದದೊಳು ತೆರಳೈ ತ್ರಿದಶರೊಡನೆ ಇದಕ್ಯಾತಕ್ಕೆ ಬೆದರುವೆ ಸುರಪಾಲ ಇದಕ್ಯಾತಕ್ಕೆ ಬೆದರುವೆ ಸಂಕುಲ ಹರೆದು ಶ್ರೀಹರಿ ಅದಮರ ಸಂಕುಲ ಸದೆದು ಶ್ರೀಹರಿ ಮುದಗೊಳಿಸುವೆನಿಲ್ಲ ಆರ್ತನಕ್ಕೆ ಮುದಗೊಳಿಸುವೆನಿಲ್ಲ
ತಕೆ ಬೆದರುವೆ ಸುರಪಾಲ ಅಧಮರ ಸಂಕುಲ ಸಡೆದು ಶ್ರೀಹರಿ ಮುದಗೊಳಿಸುವೆ ನಿನ್ನ ಆಳ್ತನಕ್ಕೆ ಕುಡರ ಈ ಆಡಳಿತ ಅಲ್ಪನೆ ಮಲ್ಪುಲಕ ಮಲ್ಪೆ ಅಂತ ಸುರೇಂದ್ರ ಭಯ ಮಲ್ಪಡ ಓಡ್ಯಾಡ ಶ್ರೀಧರ್ ಮಾತನಿಗೆ ಒಟ್ಟು ಮೈತ್ರಿಗಳು ಪೂರ ಪೋಲೆ ಪೂರ ವ್ಯವಸ್ಥೆ ಅನ್ನು ಮಲ್ಪ ವಿಶೇಷವಾದ ಯಾನೆ ಪಾಪ ಇದ್ದವು ಅಥವಾ ಆ ನರಕಾಸುರ ಆ ಭಮಾಸುರನ್ನು ಎಂಚಕ್ಕೆರಡು ಬಂಡದಲ್ಲೇ ಹಿಂಗೆ ಗೊತ್ತುಂಟು ಆಯ್ಕೆ ಬ್ರಹ್ಮದೇವನ ವರ ಎಂಚನಾಥನ ಬಂಡದಲ್ಲೇ ಹಿಂಗೆ ಗೊತ್ತುಂಟು ಆಯ್ದವರ ಆಯ್ಕೆ ಸರಿಯಾಯನ ಚಿತ್ತನ ವಿಚಾರೋಡೆ ಯಾನ್ಪೂದ ಆಯ್ಡ ಯುದ್ಧ ಮಲ್ತದು ಕುಡರ ನಿಗಡ ಎಂಚಿನ ಮಾತಾಯ ಪತಂಗೋತನ ಅವೇನು ಪೂರ ನಿಖಲೆಗೆ ತಿಪ್ಪುಲಕ್ಕ ಮಲ್ಪೇನು ಓಡೆಡೆ ಇದಕ್ಯಾತಕ್ಕೆ ಬೆದರುವೆ ಸುರಪಾಲ ಸುರಪಾಲ ಈ ಪೋಡೆಡ ಅಂದು ಮನೊಂದು ಪನೊಂದು ತಡಮಲ್ಪಂದೆ ಆವಪ್ಪ ಈರಿಂಚ ಬಂಡರಾಂಚ ಅಂತ ಪನೊಂದು ದೇವಾದಿ ದೇವತೆಗಳಿಗೆ ಸಮಾಧಾನ ಆತರಿಗೆ ಅಮರೇಂದ್ರನ ಹರಿಪರೆಯಿಂದ ಸಂತೈಸಿ ಅಮರೇಂದ್ರನ ಹರಿಪೊರೆಯಿಂದ ಸಂತೈಸಿ ಯುದ್ಧ ಸನ್ನಾಹದೆ ಹೊರಮಡಲು ಅಮರೇಂದ್ರ ಆಯ್ನ ಚಿತ್ತನ ಆ ದೇವಾದಿ ದೇವತೆಗಳ ಒಡೆಯ ದೇವೇಂದ್ರನ ಸಮಾಧಾನ ಮಲ್ತಿನ ಮಾತ್ರತ್ ಸಂತೈಸಿ ನನ್ನ ಆ ಭೌಮಾಸುರ ಆ ನರಕಾಸುರನ ಯುದ್ಧ ಮಲ್ಪಡುನ್ನಾಳೆ ಯಾನೆ ಯಾತಿರ್ಲ ಯಾನೇ ಸ್ವತಃ ಪೋಪ್ ನಂಚಿತ್ತಿನ ಸಂದರ್ಭಡು ಖಂಡಿತವಾದಲ ಈ ಸುರೇಂದ್ರಾದಿ ಅಷ್ಟದಿಕ್ಪಾಲಕರಿಗೆ ಕ್ಷೇಮ ಉಂಡು ಅನ್ನೊಂದು ತಾನೇ ತಾನೇ ಅದು ಕಿದಾಡುವೆ ಎಂಬನ್ನಾಗ ಯಾಪಲ ನಮ್ಮೊಂಜಿ ಯಜಮಾನಿಕೆ ವಯಸ್ಸೊಂದಿಲ್ಲದ ಯಜಮಾನೆ ಅಯನೇ ಪೂರ ಮಾತಾಯ್ಕಲ ಎರಡಲ್ಲ ಕೇನೋಡೊಂದಿದ್ದಿ ಯಜಮಾನಿ ಆಡಲ್ಲ ಕೆನ್ನಾಗಲೂ ಇಲ್ಲ ಪ್ರಾಯ ಬತ್ತಿನ ಜೋಕುಲ್ಗೇನುವರು ಉಡವಪ್ಪರಿ ಎದ್ದು ಅವಳ ಇತ್ತ ಪಿದಾಯ ಪೋರೆ ಬುಡ್ಪುಜೇರು ಅತ್ತೆ ಅಂಚಾದ ಒಡೆಲ್ಲ ಪೋಪುಡು ನಾಡಲ್ಲ ಇತ್ತ ಜೋರು ಮಲ್ಪೇರು ಜೋಕುಲ್ಲ ಮನೆ ಪಂದೆ ಕುಲ್ಲೆ ಅವಳು ಒಡೆ ಪೋಪಾರ ಅಂದರು ಈ ಕೊರೋನಾ ಆಪಲ ಅಂತ ಪ್ರಾಯದಾಗಲಿ ಬೇಗ ಬರ್ತೀನಿ ಅಂತ ಅಂಚಾದ ಜೋಕುಲು ಕೆನ್ನಾಗಲು ಪೇರು ಆಯ್ತಾ ಒಟ್ಟು ಬುಡೆದ್ದಿ ಕೇನ್ಗಳು ಬುಡೆದಿ ಒಡೆ ಪಾಪುನು ನಾಣ್ಲ ಬುಡೆದರೆ ಪಂಡದ ಪೋಡು ಅಂಚಿತ್ತಿನ ಸಂದರ್ಭಲು ಉಂಟು ಅಂಚಿಪ್ಪನಗ 14,100 ಬುಡಿದಾಡ್ಲೇನು ಪಡತಮ್ಮಿನ ಅಂಚಿತ್ತಿನ ಶ್ರೀಹರಿ ಶ್ರೀಕೃಷ್ಣ ಪರಮಾತ್ಮ ಆನಂದಾಣಲ ಅಂತಃಪುರ ನಾರಿಯರಾದ ರುಕ್ಮಿಣೀದೇವಿ ಸತ್ಯಭಾಮಾದೇವಿ ಉಳ್ಳೇದು ಅತೆ ಅಂಚಿತ್ತಿನ ಸತ್ಯಭಾಮಾದೇವಿ ಮಧ್ಯ ಬತ್ತಲು ಸ್ವಾಮಿ ಓಡೆ ಪಿದಡಿಯರು ಓಡೆಗಿನ ಕೇಂದ್ರವೆಲ್ಲಿಗೆ ದೂರ ಆಲ್ಕೇನು ಪೆದಮ್ಮ ಓಡೆ ಪಿದಡಿಯರು ಒಂದು ಕೇಳೋದು ಒಂದು ಪೆದಮ್ಮೆ ಆಡಿದ್ದು ಭಾರಿ ಕಷ್ಟ ಒಂದು ಬಂಡದು ವಿಶೇಷವಾದ ಉಂತಿಯೇ ಏನೊಂದುಲ್ಲಲು ಕಂಡನೆಡ ಶ್ರೀಕೃಷ್ಣನ ಸತ್ಯಭಾಮಾದೇವಿ ಪ್ರಶ್ನೆ ಮಂತೊಂದುಲ್ಲಲು ಗಮನವಿದೆಲ್ಲಿ ಗಯ್ಯ ಗಮನವಿದೆಲ್ಲಿ ಗಯ್ಯ ಮನೋಹರ ಮನೋಹರ ಗಮನವಿದೆಲ್ಲಿ ಕಮಲಲೋಚನ ಭವ ವಿಮೋಚನ ಸಮರ ಸನ್ನಾಹದ ಪಯಣವ ಅರಿಯೇನ ಸಮರ ಸನ್ನಾಹದ ಪಯಣವ ಅರಿಯೇನ ಗಮನವಿದೆಲ್ಲಿ ಮನೋಹರ ಗಮನವಿದೆಲ್ಲಿ ಸ್ವಾಮಿ ದೂರ ಬಿದ್ದಾರೊಂದಲ್ಲ ಓಡಿಪೋಂದಲ್ಲ ಪಂಡದು ಸತ್ಯಭಾಮಾದೇವಿ ಬಂಡ ಅಲೆಗೊಂತೆ ಅನುಮಾನ ಜಾಸ್ತಿ ಹಿಂದೆರಡು ದುಂಬು ಸುರ ಪಾರಿಜಾತ ಸುಮನು ಕೊಣತದು ಆ ರುಕ್ಮಿಣಿ ದೇವಿನ ಜಾಳ್ದು ಬುರ ನಡೆದು ಓಲೋಲು ದಾದನ್ನು ಮತ ಮಲ್ತಿನ ಮತ ಅಲೆಗೊಂತೆ ಕಂಡನ ಮಿತ್ತು ಅನುಮಾನ ಬರೊಂದುಂಡು ಸುರಲೋಕ ಪೋಯರನ್ನಾಡಲ್ಲ ಆರು ಯುದ್ಧಗೆ ಪೋಪೆರ ಅಥವಾ ಬ್ಯಾಟೆ ನೆಕ್ಲ ಪೋಪೆರ ನಿನಗೆ ಗೊತ್ತಿಲ್ಲ ಅಥವಾ ಯುದ್ಧ ಮಲ್ತಿದಾಡಲ ದಾದಾಲ ಕೊಣ್ತನ ಎಂಕುವರ್ ಪೆರೆಜ್ಜ
ಬೊಕೇರೆ ಅರೆಗೆ ಒಂಜಾತು ಜನ ಬುಡಿದಾಡ್ಲೊಪ್ಪನಾಗ ಅಕಲಿಲ್ಲಗೆ ಪೋಪುಣದಾನೆ ಎನ್ನಮಿತ್ತು ಪ್ರೀತಿ ಉಂಡಾಯ್ತು ದಾದ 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 ಅನುಮಾನಗಳು ಉಪ್ಪುನಲ್ಲ ಏಪಲಾ ಉಪ್ಪುನಾಲ್ ಸತ್ಯಭಾಮಾದೇವಿಗೆ ಅಂಚಾದು ಆದು ಆ ಬೃಂದಾವನ ರಾಜ್ಯಾಧಿಪತಿ ಆಯ್ನಂಚಿತ್ತನ ಸತ್ರಾಜಿತರಾಜನ ಮಗಳಾದ ಆ ಭಾಮಾದೇವಿ ಭೂಮಿದೇವಿ ಆಗಲ ಒಂದು ವಿಶೇಷವಾಯಿನಂಚಿತ್ತನ ಶಕ್ತಿ ಇತ್ತಿನಾಲ್ ಆಂಡ ಈ ಪೊರ್ತುಡು ಕೃಷ್ಣನ ಮಿತ್ತು ಬೇಟೆನೇ ಒಂದು ಅನುಮಾನಡು ಗಮನವಿದೆಲ್ಲಿಗಯ್ಯ ಮನೋಹರ ಗಮನವಿದೆಲ್ಲಿಗಯ್ಯ ಕಮಲಲೋಚನ ಭವ ವಿಮೋಚನ ಕಮಲಲೋಚನ ಭವ ವಿಮೋಚನವಾಯಿನ ಚಿತ್ತನ ಈ ಕೃಷ್ಣ ಈ ಓಡೆ ಪೋಪ ಬಂದ ಪನ್ನಗ ಭಾರೀ ಒಂದು ವಿಶೇಷವಾಯಿನ ಚಿತ್ತನ ಈ ಆಲು ಸತ್ಯಭಾಮಾದೇವಿ ಬುಡದಿ ಎನ್ನ ಈ ವಿಶೇಷ ಯುದ್ಧ ಸನ್ನಾಹವಾದ ದೇವೇಂದ್ರಾದಿ ಅಗಲಿಗೆ ಸಮಾಧಾನ ಮಲ್ತದು ಅಗಲಿನ ಸುವಸ್ತು ಪಿರಕೊರಪವಳು ಆ ಭೌಮಾಸುರ ರಕ್ಕಸದ ಹೋರಾಟ ಮಲ್ಕೊಂಡು ಬಂದು ಪಿದಣ್ಣ ಪೊರ್ತುಡು ಮೂಲ ಕೇಂಡೋಲತ್ತ ಆ ಮೊಲೆ ಗೊತ್ತಿದ್ದಂದನೇ ಕೆಂದು ಪಂಡದು ಒಂಜಿ ವಿಷಯ ಒಂಜಿ ಈತಾಂಡ್ಲ ಪನೋಡತ್ತ ಬಿಡದಿ ನಾರಿಮಣಿ ಕೇಳ್ಪರದ ವಿಚಾರವ ಹಾರಿಡಿಯಾತ್ಮ ಜನರ ಕನು ನಾಕವ ಸೇರಿ ನಾರಿಮಣಿ ಕೇಳ್ಪೊರಟ ವಿಚಾರವ ಧಾರಿಣಿಯಾತ್ಮ ಜನರ ಕನು ನಾಕವ ಸೇರಿ ನರಕಾಸುರೆ ನಾಕ ಬಂಡ ಸ್ವರ್ಗ ಹೌದು ವಿಧ ವಿಧ ಭಾಗ್ಯದ ಅಪಹಾರ ಗೈದು ವಿಧ ವಿಧ ಭಾಗ್ಯದ ಅಪಹಾರ ಗೈದು ಸುರರ ಬೆದರಿಸಿ ಸದನ ಕೊಯ್ದಿಹರು ಸುರರ ಬೆದರಿಸಿ ಸದನ ಕೊಯ್ದಿಹರು ಆಯ್ಕೆ ಬೋಡಾದು ಯಾನಿತೆ ವಿದಾಡ್ತೀನಿ ಗಡಿಬಿಡಿ ಮಲ್ಪಡ ಉಂತುಲ ಕೊರ್ತುಜ್ಜಿ ವಿದಾಡ್ದ ನನ್ನ ಬಿಜ್ಜಡ ಬಾರಿ ಕಷ್ಟ ಉಂಡು ಅಂಚಾದೇನಾಗಲಿಗೆ ಪಾಠರೆ ಕೊರತೆ ನನ್ನ ಪುರುಸೊತ್ತಿಜ್ಜಿ ಮಾತ ಬಿದಾಡ್ದಾತನು ಈ ಒಂತ ಉಂತುಲ ಅಂದು ಪಣೊಂದು ತೀರಿಸಿ ದುಷ್ಟರ ಕುಲಮಂ ತೋರುವೆ ಸುಖಮಂ ಅಮರರಿಗೆ ಪಣೊಂದು ಲೆಕ್ಕ ಇದೆ ತೀರಿಸಿ ದುಷ್ಟರ ಕುಲಮಂ ತೋರುವೆ ಸುಖಮಂ ಅಮರರಿಗೆ ಘೋರದ ಮುಖ ಬಹುಮಾನುರವದಗೆ ಮಾರದನಗೆ ತಾ ಹೊರಟು ನಿಲ್ಲವು ಸುಖ ಕೊರೊಡೆಯರಿಗೆ ಅಮರರಾಯನ ಚಿತ್ತನ ಆ ಸುರೇಂದ್ರಾದಿ ಅಷ್ಟದಿಕ್ಪಾಲಕರ್ಣಗಳೇ ಪೂರ ಆ ಒಂದು ವಿಶೇಷವಾಯಿನ ಸುಖ ಕೊರ್ರೆ ಬೋಡಾದು ಯಾನು ಆ ದುಷ್ಟರ್ಣಗಳ ಯುದ್ಧಗೂ ಬಿದ್ದಾಡಿದೆ ಆಟ ವಿಷಯ ಪುರ್ಸೊತ್ತಿಜ್ಜಿ ಪಾತರಡ ನಿನ್ನಡ ಪಾತರಣ ವಿಷಯ ಮತ್ತು ಪೆರಿಯವ್ ಅಂಚಾದು ಉಂತುಲ ಘೋರದ ಮುಜ ಭೌಮಾಸುರವದೆ ఆయన కెరీరే ಬೋಡಾಗ್ದೆ అని పిదాడ్ದೆ ಇನ್ನು ಪಣ್ಣಗ ಮೊಲ್ ಪಣ್ಪೋಲಿಗೆ ಸುರರ ಪಾಲನೆ ನಿನ್ನ ನಿರತದ ಚರ್ಯ ಸರಿ ಸುರರ ಪಾಲನೆ ನಾವು ಯಾಪಲ ಉಪ್ಪುನೇ ಎಡ್ಡನೆಗಳಿಂದ ರಕ್ಷಣೆ ಮಾಡ್ಕೊಂಡು ಸುರರ ಪಾಲನೆ ನಿನ್ನ ನಿರತದ ಚರ್ಯ ಸರಿಯಾದುದಿ ಕಾರ್ಯ ಅರಿತೆ ನಂತರಿಯ ಸರಿಯಾದುದಿ ಕಾರ್ಯ ಅರಿತೆ ಅಂತರಿಯ ಅರಕ್ಷಣ ಅಗಲಿರಲಾರೆ ನಾನಿನ್ನ ಕರೆದೊಯ್ಯಬೇಕೆಲ್ಲ ಎನ್ನ ಅರಕ್ಷಣ ಅಗಲಿರಲಾರೆ ನಾನಿನ್ನ ಕರೆದೊಯ್ಯಬೇಕೆಲ್ಲ ಎನ್ನ ಮೋಹನ್ ಕರೆದೊಯ್ಯಬೇಕಲ್ಲಿ ಎನ್ನ ಮೋಹನ್ ಬೊಕ್ಕದಾಲತ್ ಅಕಲ ಕೈಕಲ್ ಪೋಪಿನವಳ ಸರಿ ವಿಶೇಷವಾದ ಯುದ್ಧ ಮಲ್ಪನವಳ ಸರಿ ಆದು ಪೆರೆಯವ ಆಂಡ ಈ ಸರ್ತಿ ಎಂಕ್ ಬರ್ರೆ ಮನೆ ಸಾತ ದಯ ಬಂಡ ದಾದನ ಒಂದು ಅಲೆವಂತೆ ಅನುಮಾನ ಜಾಸ್ತಿ ಈ ಕಡೆನೆ ಪಂಡಿಲಕ್ಕನೆ ಈರೇನು ಬುಡ್ದಿ ಎಂಗ ಅರೆಕ್ಷಣಲ ಉಂತೆರೆ ಮುಲ್ಪ ಸಾಧ್ಯ ಐಡ್ರ ಅವರ ಅರೆಕ್ಷಣ ಅಗಲಿರಲಾರೆ ನಾನಿನ್ನ ಕರೆದೊಯ್ಯ ಬೇಕಲ್ಲಿಗೆ ನನ್ನಲ್ಲೇ ತಂಪೋಡಾಡಿ ಯುದ್ಧ ಆಡದಾನೆ ಎಂಕಲ ಗೊತ್ತು ಯುದ್ಧ ಎಲ್ಲ ಕ್ಷತ್ರಿಯ ಗುಣ ಸಂಪನ್ನೆ ಆದ ಪುನಾಲು ಐದಾವರ ತಡಮಲ್ ಪೂಜಿ ಇರ್ನೊಟ್ಟಿಗೆ ಯುದ್ಧ ಮಲ್ಪೆಲ್ಲ ತಯಾರಲ್ಲ ಅಥವಾ ಇರ್ನೊಟ್ಟಿಂಚೆ ನಾಡಲ್ಲ ದಾದಾನ್ಲ ಇರಗ ತಿಂಡಿ ತೀರ್ಥಾನ್ಲ ಕೊಡೆಗೆ ಆವತ್ತು
ಅಂಚಾದೇನಲ್ಲ ತಂಬೋಲೆ ಕರೆದೊಯ್ಯ ಬೇಕಲ್ಲಿಗೆ ಎನ್ನ ಮೋಹನ ಅಂಚಾದು ದಾದಾಣ್ಲ ಪಂಡ ಅಲೆಗೊಂದು ಅನುಮಾನ ನನೆಂಬೆ ದಾದಾಣ್ಲ ಪೋದು ಒರಿಯೇ ಪೋದು ದಾದಾಣ್ಲ ಕಾಣ್ತೇನೆ ರುಕ್ಮಿಣಿ ಬೊಕ್ಕ ಇತ್ಯಾದಿ ಪೂರ ಬಾಕಿಟಗೆಲೆ ಕೊರುವೆ ಎಂಕದಾಲ ತಿಕ್ಕಂದು ಬಂದು ನಿನ್ನ ಒಟ್ಟಿಡೆ ಇತ್ತಿಂದ ಕಂಡೆ ನನ್ನ ಒಟ್ಟಿಡೆ ಇತ್ತಿಂದ ದಾಲ ಮಲ್ಪೆ ರಾಪಜತ್ತೆ ಮೋಸ ಮಲ್ಪೆ ರಾಪಜತ್ತೆ ದಾರಿ ಆನು ಖಂಡಿತ ಮಾರ್ಲ ಬರ್ಪೆ ಅಂದ್ ಬಂದಾಗ ಸದ್ಯಜ್ಜಿ ಬೊಡ್ಚಿ ಬಂಟಿಗೆ ಬೊಕ್ಕಲ ಶ್ರೀಕೃಷ್ಣ ಪರಮಾತ್ಮ ದಯ ಬಂಡ ದುಷ್ಟರ್ನಗಲೊಟ್ಟು ಯುದ್ಧ ಮಲ್ಪೆರೆ ಗೋಪಿನಿ ಅನ್ ಚಕ್ರಧಾರಿಯಾದ ಯಾನು ಯುದ್ಧ ಮಲ್ಪುಣ ಚಿತ್ತನ ಈ ಕೊಟ್ಟುಡು ಆ ದುಷ್ಟರ್ನಗಲು ಅವಳ ರಕ್ಕಸರ್ನಗಲು ಒಂದು ಬಾಮೆನ ಇಂದಿಯರಪ್ಪ ಒಂದು ಶ್ರೀಕೃಷ್ಣನ ಬುಡೇದಿ ಅರ್ನ ಸುದ್ದಿ ಪೋವಾಡೆಂದಿಯಲ್ಲ ಪಣುವೇರಲ್ಪ ಇಜ್ಜಿ ಅಂಚಾದ ಖಂಡಿತ ಮಾಡಲ ನಿಕ್ಕ ಅಪಾಯ ಉಂಟು ತೊಂದರೆ ಅವು ಬೇತ ಒಡೆಯಲ ಒಂಜಿ ಮದುವೆ ಬೋಪುನತ್ ಅಥವಾ ಒಂಜಿ ಎಡ್ಡೆ ಕೆಲಸ ಬೋಪುನತ್ ಪೂಜೆ ಪುರಸ್ಕಾರವಲ್ಲ ಒಂಜಿ ಮಲ್ಲ ಯಾಗ ಹವನ ನಡತೊಂದು ಅಡೆ ಬೋಪುನತ್ಯಾನ ಭಕ್ತರಿಗೆ ಕೈತಲು ಬೋಪುನ ಸಂದರ್ಭಡು ಭಕ್ತರನ್ನು ರಕ್ಷಣೆ ಮಲ್ಪೆರೆ ದುಷ್ಟರ ಸಂಹಾರಗೋಸ್ಕರ ಬೋಪುನೆ ಐಕ್ ನಿಕ್ಕು ತೊಂದರೆ ಅವು ಸಾಧ್ಯನೇ ಇಜ್ಜಿ ಬರೆಯರೆಂದು ಪನ್ನಗ ನೀಯನ್ನ ಒತ್ತಿರಲು ದೂತರ ಭಯವೇನು ವ್ಯರ್ಥ ಮಾತುಗಳೇಕೆ ಬಿಡ ಬಿಡೆನ್ನುತ್ತ ಸತ್ಯಭಾಮಾದೇವಿ ಪೊರಟಳು ಬಿಡ ಬಿಡೆನ್ನುತ್ತ ಸತ್ಯಭಾಮಾದೇವಿ ಪೊರಟಳು ಕೂತಲಿ ಸತ್ಯಭಾಮಕ್ಕೆ ಎಣ್ಣೆಜ್ಜಿ ಖಂಡಿತ ಯಾನು ಬರ್ಪೇನೆ ಆಂಡ ಶ್ರೀಕೃಷ್ಣನ ಸಂಕಲ್ಪ ఆయన ಆಶಾ ವಿಚಾರೋಡ್ಲ ಈ ಒಂಜಿ ಆಲ್ ಪೋಡೆ ఆయన ಸಂಕಲ್ಪ ಇತ್ತು ದಯಬಂಡ ಈ ಒಂಜಿ ನರಕಾಸುರನ ಭೌಮಾಸುರನ ಸಂಹಾರ ಕೃಷ್ಣನ ಒರಿಯದಾಪಿನ ಕೆಲಸತ್ತವು ಅದನ ಒಂಜಿ ಅಂಚಾದ ಭಾಮಾದೇವಿನ ಅವಶ್ಯಕತೆ ಆಯ್ತಿತ್ತು ಆಂಡ ಆಲ್ ಬರ್ಪೇನ್ ಪಿಳಕ್ಕಿತ್ತಿನ ಒಂಜಿ ಪ್ರೇರಣಾ ಶಕ್ತಿಲ ಶ್ರೀಕೃಷ್ಣನ ಲೀಲೆನೆ ಅದುಂಡು ಅಂಚಾದ ಓಹೋ ಮೊಲೆನೆ ಆನಿಲ್ಲ ತೊಂದು ಪೋಡೆ ಮೂಲು ಬರೋಡೆ ಸತ್ಯ ಆಲ್ ಪಣಪಿನವು ಒಂದು ಪಣೊಂದು ತಡಮಲ್ತಜೆಗೆ ಅಂಚಾಂಡ ಏನನ್ನು ಬುಡ್ದು ಉಪ್ಪೆರೆ ನಿಕ್ಕೆ ಸಾಧ್ಯ ಇದ್ದತ್ತ ಬಡ ಬಲ ನಿನ್ನವಲ ಅವಶ್ಯಕತೆ ಉಂಡಲ್ಲ ಪಣೊಂದು ಆ ಭೌಮಾಸುರನ ಯುದ್ಧಗೂ ಆ ಪ್ರಾಗ್ಜ್ಯೋತಿಷ್ಯ ಪುರಕ್ಕೂ ಅಲ್ಪ ವಿಶೇಷವಾಯಿನ ಚಿತ್ತನ ಮುತ್ತಿಗೆ ಪಾಡ್ರೆಗೆ ಬೋಡಾದು ಶ್ರೀಕೃಷ್ಣ ಪರಮಾತ್ಮೆ ಸತ್ಯಭಾಮಿನ ಒಟ್ಟಿಗೂ ಸೇರ್ದು ಗರುಡನ ಏರಿ ಭಾಮೆಯ ಜೊತೆ ಶ್ರೀಕೃಷ್ಣನು ಪೊರಟನಾಗ ಗರುಡನ ಏರಿ ಭಾಮೆಯ ಜೊತೆ ಶ್ರೀಕೃಷ್ಣ ಪೊರಟನಾಗ ನರಕನಪುರ ಪ್ರಾಗ್ಜ್ಯೋತಿಕ ವೈಖರಿ ಕಣ್ಣು ಭಾಮೆ ಬೆರಗಾಗ ನರಕನಪುರ ಪ್ರಾಗ್ಜ್ಯೋತಿಕ ವೈಖರಿ ಕಣ್ಣು ಭಾಮೆ ಬೆರಗಾಗ 6,000 ಪಾಶ ಬಂಧನ ಅಭೇದ್ಯದಿ ಈ ಪುರವು 6,000 ಪಾಶ ಬಂಧನ ಅಭೇದ್ಯದಿ ಪುರವು ಘೋರಮುರಾಸುರ ಮಂತ್ರಿ ಕೈಯಲ್ಲಿ ರಕ್ಷಣೆಯ ಬಲವು ಘೋರಮುರಾಸುರ ಮಂತ್ರಿ ಕೈಯಲ್ಲಿ ರಕ್ಷಣೆಯ ಬಲವು ಗರುಡನ ಏರಿ ಭಾಮೆಯ ಜೊತೆ ಶ್ರೀಕೃಷ್ಣನಾಗ ನರಕನಪುರ ಪ್ರಾಗ್ಜ್ಯೋತಿಕ ವೈಖರಿ ಕಣ್ಣು ಭಾಮೆ ಬೆರಗಾಗ ನರಕನಪುರ ಪ್ರಾಗ್ಜ್ಯೋತಿಕ ವೈಖರಿ ಕಣ್ಣು ಭಾಮೆ ಬೆರಗಾಗ ವಿದಾಡ್ನಿ ಬೇತದಾಲತ್ತು ಭಾಮೆಯಲ್ಲಿ ತಂದು ಗರುಡನ ಏರಿ ಭಾಮೆಯ ಜೊತೆ ಶ್ರೀಕೃಷ್ಣ ಪೊರಟನಾಗ ಪ್ರಾಗ್ಜ್ಯೋತಿಕ ಪುರಗೆ ಅವನು ತೂನಗನೆ ಅಲೆಗು
ಗಡಗಡ ಗಡಗಡ ಅಣಗೆ ಎರೆಗೆ ಕೋಡಿಗೆ ಅಣ ಎರೆಗೆ ಭಾಮಾದೇವಿಗೆ 6,000 ಪಾಶ ಬಂಧನ ಅಭೇದ್ಯವೀ ಪುರವು ಭೇದ ಮಲ್ತರಿಗೆ ಸಾಧ್ಯವಂದ ಲೆಕ್ಕ ಭೇದಿಸಿರೆ ಸಾಧ್ಯವಂದ ಲೆಕ್ಕತ್ತಿನ ಆ ಪುರ ನಿರ್ಮಾಣ ಆತನು ಪ್ರಾಗ್ಯೋಚಿತ ಪುರ ಬಂಡ ಆ ಸುಲಭ ಇತ್ತೆವುಲ ಯಾನು ದೇವಲೋಕದಗಳನ್ನ ಸುವಸ್ತುರು ಪೂರ ಕೊಣದು ದಿತ್ತಿನ ಸಂದರ್ಭಡು ಏತು ಗಟ್ಟಿ ಮುಟ್ಟುಡು ಕೊಡುದಿಲ್ಲ ಅಪಗ ಅಕ್ಲು ಬರ್ಪುಜಾರ ಕೊನೆವೇರೆ ಅಂಚಾದು ಯುದ್ಧಗೂ ವಾರೀತಿದ ತಯಾರ್ಲ ಬೋಡುಪ್ಪುನಂಚಿತ್ತಿನ ವ್ಯವಸ್ಥೆಡುಲ್ಲೆಗೆ ಘೋರ ಮುರಾಸುರ ಮಂತ್ರಿ ಕೈಯಲ್ಲಿ ರಕ್ಷಣೆಯ ಬಲವು ಘೋರ ಮುರಾಸುರನ ಆ ಮಂತ್ರಿನ ವಿಶೇಷವಾಯಿನ ಚಿತ್ತನ ರಕ್ಷಣದ ಬಲಟು ಬಾರಿ ಬಂದಬಸ್ತುಡು ಪ್ರಾಗ್ಯೋಚಿಸ ಪುರನು ದೀತರಿಗೆ ಆ ನರಕಾಸುರೆ ಒಂಜಿರೆಡ್ಡತ್ ಪಂಡ ಸಿರಿದುರ್ಗ ವನದುರ್ಗ ಜಲದುರ್ಗ ಅಗ್ನಿದುರ್ಗ ವಾಯುದುರ್ಗ ಪಂಪನಂಚಿತ್ತಿನ ಪಂಚದುರ್ಗಲನ ಬಂಧನವಾದ ದೀತಿನಂಚಿತ್ತಿನ ಈ ಪ್ರಾಗ್ಯೋಚಿಸಪುರ ಮಂತ್ರಿ ಮುರಾಸುರೆ ಪಾಶ್ವಡವೆಂದು ರಕ್ಷಣ ಮಂತ್ರ 6,000 ಪಾಶ ಕೂಡ ಅಂಚಿತ್ತಿನ ಈ ದುರ್ಗಲು 5 ದುರ್ಗದ ಈ ಒಂದು ಗಟ್ಟಿ ಮುಟ್ಟ ಆಯ್ನ ಅಂಚಿತ್ತಿನ ಅಭೇದ್ಯ ಪಂಡ ಅವೇನು ಛೇದನ ಮಲ್ಪೆರೆ ಭೇದನ ಮಲ್ಪೆರೆ ಸಾಧ್ಯ ಅವೆಂದು ಅಂಚಿತ್ತನ ಭಾರೀ ಒಂಜಿ ಎಡ್ಡ ಬಂದ ನೋಡು ದೀತಿನಂಚಿತ್ತಿನ ಪೊರ್ತುಡು ಶ್ರೀಕೃಷ್ಣ ಶ್ರೀಮನ್ನಾರಾಯಣ ಬೈದಿನ ಯುದ್ಧವು ಬೇತೆರ್ಲ ಬರ್ತನ ಒಂದೇನು ತೂತು ಬೀರಬೋತು ಒಂದು ಆಪಿನ ಬರ್ತನ ಅಂಕಂದು ಅತ್ತೆ ಬೈದಿನಿ ಶ್ರೀಕೃಷ್ಣ ಪರಮಾತ್ಮನೇ ತನ್ನ ಲೀಲೆನು ತನ್ನ ಈ ಒಂದು ವಿಶೇಷವಾದ ಶಕ್ತಿನ ತೋಜೆಯರ ಬೈದೆಗೆ ತಡಮಲ್ತಜರು ಒಟ್ಟುಡು ಭಾಮಾದೇವಿಲ ಉಳ್ಳಲು ಆ ಪೊರ್ತುಡು ಶ್ರೀಹರಿ ಬಾವೆ ಸರಿತ ಮಗವು ಆ ಪಾಶವಂ ಚಕ್ರಜುಂ ಕತ್ತರಿಸಿ ಅವು ಏತು ಬಂಧನದ 6,000 ಪಡಿ ಎತ್ತಲಪ್ಪಟ್ ಆ ಪಾಶ ಬಂದು ನಡಿತ್ತಲ್ಲ ಶ್ರೀಹರಿ ಭಾಮೆ ಸಹಿತ ಪಾಶಂ ಚಕ್ರದಿಂ ಕತ್ತರಿಸಿ ಪಾಂಚಜನ್ಯ ಶಂಕವ ಮೊಳಗುತ್ತಲೇ ಅವೇನು ಕತ್ತರಿ ಪಾಡುನೆ ತಡ ಪೂರ ಗಡಗಡ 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 ಗಡ ಓಲು ಪ್ರಾಗ್ಯೋಚಿತ ಪುರೋಟುಪುರ ಒಂದು ಏರ ಬೈದಿನಗಲ ಸಾಮಾನ್ಯ ನಗಲತ್ತು ಏನಡದಲ್ಲ ಹೆಚ್ಚಿ ಶಕ್ತಿನಗಲು ಐದಾವರ ಏರಪ್ಪ ಅಂದ್ಬಂಡು ಮೆರವ ಶಂಕಧ್ವನಿಯ ನಾಲಿಸಿ ಮುರನು ಮೈ ಮುರಿದೆದ್ದು ತಟ್ಟನೆ ಪುರಕ್ಕೆ ಬಂದವರಾರು ಭಾರಿ ಆರಾಮಡಿತ್ತೆ ಏರು ಮಾತೇರ್ಲ ఆయన ಮಂತ್ರಿ ఆయన ಅಂಚಿನ ಮುರಾಸುರೆಲ್ಲ ఆయన ಕಾಪೇರು ಉಂತದೇರು ಪುರ ಅಂಚಾದು ಮೆರವ ಶಂಕಧ್ವನಿಯನಾಲಿಸಿ ಮುರನು ಮೈ ಮುರಿದೆದ್ದು ತಟ್ಟನೆ ಪುರಕ್ಕೆ ಬಂದವರಾರು ಸಾಂಬೆನೆನುತ ತಟ್ಟನೆ ಪುರಕ್ಕೆ ಬಂದವರಾರು ಪಂಡದಿಂಚ ಇದೇ ಬತ್ತದು ದೂತೇರ್ ನಗಳ್ದ ಪೂರ ವರ್ತಮಾನ ಚೂರು ಬೈದಿನಗಲು ಏರು ಎಂಚಿನಂತ ಪನ್ನಗ ಗೊತ್ತಾಂಡು ಓಹೋ ಬೈದಿನಗಲು ಬೇಟೆ ಎಲ್ಲತ್ತು ಗೋವಣೆ ಕೃಷ್ಣೆ ಮಸಿ ಬಣ್ಣದಾಯ ಪಂಪಿನ ಬಾರಿ ಗೊತ್ತಾಂಡ ಅಯ್ಯೋ ಒಂದು ಮಲ್ಲ ಸಂಗತಿ ಆಯ್ತು ವಾಲಕ್ಕ ಅನ್ಪಂಡು ಮುರಾಸುರ ರಕ್ಕಸೆ ಪಣಂದಿಲ್ಲ ಮಸಿ ಬಣ್ಣನೆ ನೀನಾರು ಮಸಿ ಬಣ್ಣನೆ ನೀನಾರು ನಡು ನಿಶಿಗಳು ಬಾಳಿಗೇನೋ ಮಸಿ ಬಣ್ಣನೆ ನೀನಾರು ನಡು ನಿಶಿಗಳು ಬಾಳಿಗೇನೋ ಶಶಿಮುಖಿಯೋರ್ವಳ ಕೂಡಿ ಕಿಲ್ಲಿ ನುಸುಳಿದೆ ಏತಕ್ಕೆ ಕೋಡಿ ಶಶಿಮುಖಿಯೋರ್ವಳ ಕೂಡಿಗೆ ನುಸುಳಿದೆ ಏತಕ್ಕೆ ಕೋಡಿ ಮಸಿ ಬಣ್ಣನೆ ನೀನಾರು ಕಪ್ಪು ಕಪ್ಪು ತೋಜೊಂದುಲ್ಲ ಮಜ್ಜಿ ಬೂಜೊಂದು ಬೈದಾನ ಸುರುಟೆ ಎತ್ತಿ ನಾವು ಮಜ್ಜಿಂದು ಗೊತ್ತಿದ್ದಿ ಮಸಿ ಬಣ್ಣನೆ ಗೋವಳ ಏರಿ ಶಶಿಮುಖಿಯೋಳ್ವಳ ಕೂಡಿ ಒಂದು ಪೊಣಿಜ ಉಂಡು ಒಟ್ಟುಡು ಬೊಡೆದಿಯ ಏರ ಎಂಚಿನಾನ ಗೊತ್ತಿದ್ದ ಶಶಿಮುಖಿಯೋರ್ವಳ ಕೂಡಿ ಇಲ್ಲಿ ನುಸುಳಿದೆ ಪಂಡ ಆ 6,000 ಪಾಶ ಕತ್ತರಿಸಿದು ಬೈದಿನ ಅಂಚಿತ್ತನ ಪಂಡ ಖಂಡದೆ ಬೈದಿನಿಂದತ್ತ ಏರ್ಲ ಸ್ವಾಗತ ಮತ್ತು ಬೈದಿನತ್ತ ನುಸುಳಿದೆ ಎದಕ್ಕೆ ಕೋಡಿ ಉತ್ತರ ಕೊಡ್ತೆ
ಕೃಷ್ಣೆ ಬೈದಿಂದ ಹೇಗೆ ಬೈದಿನಿ ಏನು ಪಂಪಿ ನಾವು ಆಯಗೆಲ್ಲ ಪನೋಡಾತನತ್ತ ಐಕೆ ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ಬಲು ಖಡರವು ಸದನ ಲೋಕದಲ್ಲಿ ಬಲು ಖಡರವು ಸದನ ಲೋಕದಲ್ಲಿ ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ಉಳಿದಿವೆ ನಿಮ್ಮಯ ಒದಗೆ ಉಳಿದಿವೆ ನಿಮ್ಮಯ ಒದಗೆ ಈ ಉಳಿದಿವೆ ನಿಮ್ಮಯ ಒದಗೆ ನಿಲಯವ ಸೇರಿದೆ ಕಡೆಗೆ ಈ ನಿಲಯವ ಸೇರಿದೆ ಕಡೆಗೆ ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ಬಲುಕಳರನ್ನು ಕಳೆದ ಲೋಕದಲ್ಲಿ ನಿಕ್ಕು ಗೊತ್ತಿಪ್ಪೊಡು ದಯಬಂಡ ಯಾನದಾಲ ಸಾಮಾನ್ಯ ದಯತ್ತು ಬಾಲ ಲೀಲೆಡದಿಂಚೇ ಯಾನು ಏರೇರಿಗೆ ವಾವಾರೀತಿದ ಒಂದು ಗತಿ ಕಾಣಿಸಿದೆ ಅಂತ ಬಂದು ನಿಕ್ಕು ಗೊತ್ತಿಪ್ಪೊಡು ತಿಳಿಯೇ ಎನ್ನ ಬಾಲ್ಯದಲ್ಲಿ ಬಲು ಕಲರನು ಸದೆದ ಲೋಕದಲ್ಲಿ ಉಳಿದಿಹ ನಿಮ್ಮಯವರೆಗೆ ನಿಗಲು ಬಾಕಿ ಆತ ಏತು ಜನನು ಯಾನು ಕೆರ್ತೆ ಏತು ಜನಕ್ಕೂ ಯಾನೊಂದು ಗತಿ ಕೊರತೆ ಅನ್ನಂತಿನ ಮಾತ ಕೆರೆದುಪ್ಪು ನಿಗಲಿಗೆ ಉಳಿದಿಹ ನಿಮ್ಮಯ ಒದಗೆ ಒಂತೆ ನಿಗಲು ಒರಿದ ಈ ನಿಲಯೋಗ ಬರ್ರೆಗ್ಯಾನ ಕಾರಣ ಬೇತೆತ್ತು ಖಂಡಿತವಾದಲ ಈ ಒಂಜಿ ಮುರಾಸುರವದೆ ನರಕಾಸುರವದೆ ಏನಡ್ದಾದೆ ಆವಡು ಬಣ್ಪಿನ ಚಿತ್ತನ ಒಂಜಿ ದಿಟ್ಟ ನಿರ್ಧಾರಡೆ ಅನುಭವ ಇದೆ ಬಂದದು ವಿಶೇಷವಾದ ತಡಮಲ್ಪಂಡೆ ಬಲ ಬಲ ಪಂಡದು ಆ ಮುರಾಸುರನ್ನು ದಪ್ಪುನೇ ತಡ ಮುರಾಸುರೆ ಕತ್ತಿ ಕಟಾರಿ ಈಟಿ ಪೂರ ಭೀಕರವಾಯಿನ ಚಿತ್ತನ ಶಸ್ತ್ರ ಶಾಸ್ತ್ರ ಪೂರ ಕಲ್ತೊಂದಲ್ಲ ಆಯ್ದ ಇತ್ತಿನೇ ಅಂಚಾದು ಆ ಶಸ್ತ್ರ ಮೂಲಕವಾದ ಶ್ರೀಕೃಷ್ಣನ ಯುದ್ಧವನ್ನು ಮಲ್ತೊಂದಲ್ಲಿಗೆ ಮಲ್ಪುನೇ ತಡ ಆ ಯುದ್ಧಡು ಮುರಾಸುರನ ಕ್ರೂರ ಕತ್ತಿ ಶರಗಳು ತುಂಡರಿಸಿ ಚಕ್ರದಲ್ಲಿ ಕಡಿದಿಳುಹಿದ ಶಿರವನವರಿಯಲೇ ಆ ಮುರಾಸುರನ ಏತೇ ಕ್ರೂರವಾಯಿನ ಕತ್ತಿಪ್ಪಡು ಏತೇ ಕ್ರೂರವಾಯಿನ ಚಿತ್ತನ ಆ ಶರವಪ್ಪಡು ఆయన ಪೂರ ತುಂಡರಿಸಿದು ఆయన ಒಂಜಿ ಶ್ರೀಕೃಷ್ಣನ ಈ ಚಕ್ರನ್ ಬಣ್ಣನಾಡ ಅವು ಸುದರ್ಶನ ಅವರ ಕಡಿದಿಳುಹಿದ ಶಿರವನು ಮುರನ ಅವನಿಯಲಿ ಆ ಮುರಾಸುರನ ಶಿರ ಭೂಮಿಗೆ ಬೂರುಡು ಶ್ರೀಕೃಷ್ಣನ ಚಕ್ರೊಡದಾಗ ಈತ ಅವನಗ ಗುಸುಗುಸು ಗೊತ್ತಾಪಡು ಮಂತ್ರಿ ತೀರ್ಪೋಡು ಬುಕುರಿಯಾವಡು ಈ ಪೊರ್ತುಡು ಯುದ್ಧ ಸನ್ನಾಹವಾದ ಬೈದ ಶ್ರೀಕೃಷ್ಣ ಪರಮಾತ್ಮೆ ಒಟ್ಟುಗು ಸತ್ಯಭಾಮಾದೇವಿ ಮೊಗಲ್ ನೊಪ್ಪುನಂಚಿತ್ತಿನ ಪೊರ್ತುಡು ಮಾತಾ ವರ್ತಮಾನಾಪು ಯುದ್ಧಾಂಡು ಇಂಚಿನಗಿಲಿ ತೈತರು ಇಂಚಿನಗಿಲಿಗೆ ಪೆಟ್ಟಾನು ಪಂಡು ಗೊತ್ತಾವಡೆತ ಅಂಚಾವನಗ ಧರಣಿ ಹೊರಗಿದ ಮುರನ ವಾರ್ತೆಯ ಪರಿಕಿಸುತ್ತಾಕ್ಷಣ ನರಕಾಸುರ ನಿಪುರಾಂತಕನ ತೆರದಲ್ಲಿ ನಡೆ ತಂದ ಧರಣಿ ಹೊರಗಿದ ಮುರನ ವಾರ್ತೆಯ ಪರಿಕಿಸುತ್ತಾಕ್ಷಣ ನರಕಾಸುರ ಮುರಾಸುರೆ ಮಂತ್ರಿ ತೀರ್ಥಬೋತೆ ಶ್ರೀಕೃಷ್ಣ ದೇವರ ವಿಶೇಷ ಚಕ್ರಗೂ ಒಳಪಡೆದು ఆయన ಅವಸಾನ ಆತನನ್ನು ಬಂದು ಗೊತ್ತಾಪನೆ ತಡ ಆ ವರ್ತಮಾನ ಬತ್ತಿನೇ ತಡ ನರಕಾಸುರ ಪಿದಾಡ್ದೆಗೆ ಪಿದಾಡ್ದಿನ ಮಾತ್ರ ಎಲ್ಲವ ಮನುಜ ಲಲನೆಯೊಡನೆ ಬದೆಗೆ ಎಲ್ಲವ ಮನುಜ ಲಲನೆಯೊಡನೆ ಬಂದೆಯೇ ತಕ್ಕೆ ಎಲ್ಲವ ಮನುಜ ಲಲನೆಯೊಡನೆ ಬಂದೆಯೇ ತಕ್ಕೆ ಬಚ್ಚಿನ ಕಣವಂತಿಗೆ ನರಕಾಸುರ ಮುರಾಸುರನೊಟ್ಟಿಗೆ ಯುದ್ಧ ಬಂದದು ఆయన ಧರಣಿಗೆ ಭೂರ್ಪಾಯನ ಚಿತ್ತನ ಕೃಷ್ಣಗೆ ಪ್ರಶ್ನೆ ಬಂತಂದ್ರೆ
ಇಂಚಿತ್ತಿನ ಈ ಒಂಜಿ ಘೋರವಾಯಿನ ಚಿತ್ತನ ಈ ಪಾತಕ ಮಲ್ತದ ಆ ಪಿತ್ತ ನಿಕ್ಕಿ ನೆತ್ತಿಗೆ ಏರ್ದು ಐದವರ ಐಕೆ ತಕ್ಕುದಾಯನ ಚಿತ್ತನ ಒಂಜಿ ವಿಶೇಷವಾಯಿನ ಚಿತ್ತನ ಉಪಾಯವು ಸರಿಯಾದ ಯಾನ್ ಬೈದ ಈ ಸರ್ ಎನ್ನ ಬುಡಿದಿಯಾಯಿನ ಸತ್ಯಭಾಮಾದೇವಿಲ್ಲ ಅಗತ್ಯ ಇತ್ತದು ಯಾನ್ಲಿಕ್ಕೊಂದು ಬೈದ ಐದರಾವರ ಮುರಾಸುರನ ವಧೆಯಾತಲು ನೀನಲ್ಲದಾಲ ಯಾನು ಬುಡಿದು ಪಾಡ್ನ ಅರ್ಥ ಖಂಡಿತವಾದಲ ನಿಕ್ಲ ಅವೇ ಗತಿಯಿಂದ ಪಂಪಿನ ಚಿತ್ತನ ವಿಚಾರನ ದುಂಬುದೀತೇವೆ ತಡಮಲ್ತಿಜೆ ವಿಶೇಷವಾದ ನರಕ ಶರಮಂಬಿಡಲು ಹರಿ ನಟನೆಯ ವಿರಚಿಸಿ ಚೈತನ್ಯ ಗುಂಜಿದ ಚರರಿ ಯುದ್ಧ ಮಲ್ತೊಂದು ಉಪ್ಪನಗ ಸಾಧನಾ ಒಂಜಿ ಆಲೋಚನೆ ಭಗವತ್ ಸಂಕಲ್ಪ ಪ್ರಕಾರವಾದ ಆ ನರಕಾಸುರಳ ಯುದ್ಧ ಮಲ್ಪನ ಚಿತ್ತನ ಸಂದರ್ಭ ಶ್ರೀಕೃಷ್ಣ ಒರಿಯಡನೇ ಆಡ ಆವಡ ಪಂಪಿನ ಒಂದು ಪ್ರಶ್ನೆ ಆಯ್ತದ ಅವರ ಈ ನರಕಾಸುರನ ವಜಕ್ಕೆ ಬೋಡಾದೆ ಯಾನು ಸತ್ಯಭಾಮಿಯನ್ನು ಒಟ್ಟು ಬೈದ ಅಪಗಂಡ ಯಾನೊಂದು ನಾಟಕ ಮಲ್ಪಡ ಮಲ್ಪ ದಾದನೆ ಎಂಕೊಂಜಿ ಸಾಕಾಯ ಲೆಕ್ಕನ ಅಥವಾ ಎಂಗೆ ಸಾಧ್ಯ ಜಿನ್ಪಿ ಲೆಕ್ಕನ ಎಂಚಿನ ಒಂಜಿ ಯಾನು ಪಿರ ಜಾರ್ನ ಪೊರ್ತುಡು ವೀರಾಗ್ರೇಸರವಾಯಿನ ಚಿತ್ತನ ನಾರೀಮಣಿಯ ಕ್ಷತ್ರಿಯ ಗುಣವನ್ನು ಪೂರಾ ದಿವೊಂದಿತ್ತಿನ ಚಿತ್ತಿನ ಆ ಸತ್ಯಭಾಮಾದೇವಿ ದುಂಬು ಬರಡು ಅಂತಿನ ಒಂದು ಇಚ್ಛೆಡು ಬೋಡಾದು ನಿಜವಾದ ನರಕ ಶರಮಂಬಿಡಲು ಹರಿನಟನೆಯ ವಿರಚಿಸಿ ಚೈತನ್ಯ ಕುಂದಿದ ತೆರದಿ ಬಡಿಗೈ ತರುವುದ ನೋಡೇ ಚೈತನ್ಯ ಕುಂದಿದ ತೆರದಿ ಬಡಿಗೈ ತರುವುದ ನೋಡಿ ಒಂಜಿ ರೀತಿ ಎಂಗೆ ಶಕ್ತಿ ಇಜ್ಜಿ ಸಾಕಾಂಡ್ರೆ ಯುದ್ಧ ಮಂತದ್ದು ನರಕಡ ಆ ನರಕಾಸುರನ ಕೈತಲ್ಲಿ ಏರಪ್ಪ ಪೋಪಿನಿ ದಾದನ ಬಚ್ಚುಂಡು ಉನ್ಪಿಲಕ್ಕ ಒಂತೆ ಪಿರಜಾರ್ನ ಒಂಜಿ ನಾಟಕ ಮಂತೊಂದುಲ್ಲೆಗೆ ಆ ತಾವನಗ ಏರ್ಲ ನಮ್ಮ ಕೈತಳ್ಳಿ ತಿನ್ನಗಲಿ ಇತರ ಈರು ಉಂತಲಿ ಜನಬೋಪ ಎಂದು ಮನಪೆ ಅಂಚೆ ಒಂಚೆ ದಾಲ ಆನಂದ ಅನ್ನ ಅಪಗ ಭಾಮಾದೇವಿ ತಡಮಲ್ತು ಜೊಳಗೆ ರೋಷದಿ ಧನುಮಕೈ ಗುಳು ತಳಿದಿರಗಿ ರೋಷದಿ ಧನುಮ ಕೈಗಳು ತಳಿದಿರಿಗೆ ಚೈತನ್ಯ ಕುಂಜಿದ ತೆರದಿ ಕೃಷ್ಣ ಬಡಿಗೈ ತರುವುದ ನೋಡಿ ಹರಿ ನಟನೆಯ ವಿರಚಿಸಿ ನಟನೆಂದು ಬಾಮೆ ಗೊತ್ತಿತ್ತು ಆಯೇ ನಟನೆ ಮಲ್ಕೊಂದಿಲ್ಲೇ ಬಂದ ಬಾಮೆ ಗೊತ್ತಿಜ್ಜಿ ಆಣ ರೋಷದಿ ಧನುಮ ಕೈಗಳು ಇದಿರಿಗೆ ವೃಂದಾವನ ರಾಜ್ಯಾಧಿಪತಿ ಸತ್ರಾಜಿತನ ಮಗಲಾಯನ ಚಿತ್ತನ ಆ ಭೂಮಿ ಪುತ್ರಿ ಆ ಜನನಿಯಾದ ಇನ್ನು ಬೈದೊಲ ಒಂದು ಪಂಪಿನ ಚಿತ್ತನ ಒಂಜಿ ಸಂಕಲ್ಪ ಆ ಜನಕ್ಕೆ ಆದ ಶ್ರೀಕೃಷ್ಣ ವೈದ್ಯನ ಪಂಪಿನ ಚಿತ್ತನ ಒಂಜಿ ವಿಚಾರ ಮಲ್ಪ ದಯಬಂಡ ಬ್ರಹ್ಮದೇವರನ್ನ ಒಂಜಿ ವರ ಇತ್ತಂದು ಎರೆಗೆ ಆ ನರಕಾಸುರ ಬೇತದ ಅದತ್ತು ಬೇತ ನಮ್ಮನೆ ಎರಡಲ ಮರಣ ಬರ್ರೆ ಅಜ್ಜಿನ ಬಣ್ಣಗ ಒಂಜಿ ಕುಟ್ಟಿದೀಪೇರು ದೇವರನಲ್ಲಿ ಅಂಚ ಬ್ರಹ್ಮದೇವೆ ಈ ನರಕಾಸುರಕ್ಕೆ ಬಂಡ ನಿಕ್ಕುವಲ್ಲ ಒಂಜಿ ವೇಳ ಮರಣ ಬರ್ಕೊಂಡ ಅಂಡ ನಿನ್ನ ಜನನೀ ಜನಕ ಸಮಾನವಾದ ಅಗಲು ಯುದ್ಧ ಮಲ್ಪೆರ ಬರ್ತೆರಡ ಮಾತ್ರ ನಿಕ್ಕು ಅಕಲ್ಡ ಒಂಜಿ ಮರಣ ಬರೆಯರೆ ಸಾಧ್ಯ ವಿನಃ ಇಜ್ಜಿರ ಸಾಧ್ಯಜ್ಜಿ ಎಂದು ಬಂಪಿನ ವರ ಸಂಕಲ್ಪ ಪ್ರಧಾನವಾದ ಬೈದನಾದ ಗೊತ್ತಿಜ್ಜಿ ಶ್ರೀಕೃಷ್ಣನ ಲೀಲಾನಾಟಕ ಅಡೆಮುಟ್ಟ ನಡೆದು ನಿಡಗು ತನ ಮಲ್ತುಜರು ಆಶ್ವೀಜ ಮಾಸದ ತ್ರಯೋದಶಿದ ಮಧ್ಯರಾತ್ರಿ ಯುದ್ಧವನ್ನು ನೋಡಿಗೆ ಓಲು ಆಶ್ವೀಜ ಮಾಸದ ಆ ಮಧ್ಯರಾತ್ರಿ ಅಂಚನೆ ಆ ಯುದ್ಧ ಅವನಗ ತ್ರಯೋದಶಿದ ಈ ಒಂಜಿ ಮಧ್ಯರಾತ್ರಿ ಯುದ್ಧ ಅವನಗ ಮರುದಿನ ಚತುರ್ದಶಿ ಬರ್ಪುಡು ಅದೇ ಅಂಚಿಪ್ಪನ ಪೊರ್ತುಡು ಘೋರವಾಯಿನ ಚಿತ್ತನ ಭಾಮಾದೇವಿಲ ಆ ನರಕಾಸುರಲ ಹೋರಾಟ ಮಲ್ತೊಂದುಲ್ಲೆರು ಶ್ರೀಕೃಷ್ಣ ಪರಮಾತ್ಮ ಬೆರೀತಿ ಉಳ್ಳಿ ಅರ್ಜುನಗೆಂಚ ಸಾರಥಿಯಾದೀಪನ ಅಂಚನೆ ಭಾಮಾದೇವಿಗೆ ಒಂದು ನಮುನಿಡು ಬಲಕೊರ್ಪಿನ ರೀತಿಡು ಉಲ್ಲೇ ಅವು ಯುದ್ಧ ಆರಂಭಾಪುಡು ನರಕಾಸುರ ಬಕ ಈ ಕೃಷ್ಣ ಭಾಮನ ಒಟ್ಟು ನಡೆಗಿತು ಯುದ್ಧವು ಘೋರ ಸೆಣಸಿದ ನಾರ ನದೀರ ನಡೆಗಿತು ಯುದ್ಧವು ಘೋರ ಸೆಣಸಿದ ನಾರ ನದೀರ ಹರಿಯದ ಭಾಮಾದೇವಿಯ ಶಕ್ತಿಯ ಗುಣದಲ್ಲಿ ಬಲ ಪುಂಜಿಯರು
ಮೂರ್ಛೆಯು ಧರೆ ಗುರುಳಿ ಎಚ್ಚರಿಸಿತು ಸರಸಿಜ ಭವನಿತ್ತವರ ಬರಿದಾಯಿತೇ. ಭೂರಿ ಅಡೇಗೆ ಭೂಮಿಗೆ ನರಕಾಸುರ ಅರೆ ನಿಮಿಷ ಮೂರ್ತಿಯುಂದರ ಗುರುಡಿ ಎಚ್ಚರಿಸಿದಿ ಸರಸಿಜ ಭವನಿತ್ತವರ ಬರಿದಾಯಿತೇ. ಪರಿಕಿಸುತ್ತ ಸುಜ್ಞಾನದಿಂದ ಪರಿಕಿಸುತ್ತ ಸುಜ್ಞಾನದಿಂದ ದಯಗಿಂಚಾಡಿ ದೊಪ್ಪರೆ ಬುರದೆ ಭಾಮಾದೇವಿನ ಆ ವೀರ ತನದ ಈ ಯುದ್ಧಗೂ ಕೃಷ್ಣ ಪರಮಾತ್ಮನ ಸಂಪೂರ್ಣವಾದ ಪ್ರೇರಣಾ ಶಕ್ತಿ ಮಲ್ತಿನಂತೆ ತನ್ನ ಯುದ್ಧ ಒಂದು ಆ ಪೊರ್ತುಡು ಈ ತೋರ್ತು ಎರಡ ವಾವಾನ ಮಂಡಿದ ಹೋರಾಟ ಮಂದಿನ ನರಕಾಸುರೆ ಆ ಸುರಲೋಕದ ಗದ್ದುಗಿಡುತ್ತಿನ ಸುವಸ್ತುನ ಕೊನೆಪನಾಥನ ಪೊರ್ತುಡ್ಲ ಆಯನ ಶಕ್ತಿ ಹಾಳಾತಿದ್ದು ಶಕ್ತಿ ಕೊಂದು ಜಿಗೆ ಅವಾಗ ಇನಿದಾನೆ ಆಡನ್ನು ಪಂಡದು ಒಂದು ರೀತಿಯ ಆಶ್ಚರ್ಯಪಡು ಬೆಕ್ಕಸ ಬೆರಗ ಒಂದುಲ್ಲೆಗಾಯೆ ಬರಿದಾಯಿತೇ ಪೂರ ಈ ರೀತಿ ವರ ಇತ್ತು ಈ ವರ ಈ ರೀತಿಯ ಒಂದು ಪುಷ್ಟಿ ಹೊರದು ಏನನ್ನ ಶಕ್ತಿ ದಿಂಜಾದಿನ ಆಡ ಇನಿದಾನೆ ಇಂಚಾಂಡ ಪರಿಕಿಸುತ್ತ ಸುಜ್ಞಾನದಿಂದ ಆಲೋಚನೆ ಮಲ್ಪೆಗೆ ಒಂದು ರೀತಿ ಜ್ಞಾನ ಪ್ರಯೋಗ ಮಂತದು ಎಂಕ್ ದಾಯಗ ಇಂಚಾಂಡ ಪಂಡದು ಇಂಚ ಎಚ್ಚರಾದ ಮೂರ್ಛೆ ಪೋತನೆ ಕಣ್ಣಲ್ಲಿ ಸಿರಿಂಚ ತೂಪೆರು ಎದುರು ಯುದ್ಧ ಮಲ್ತೊಂದಿತ್ತಿನಾಗಲಿ ಏರಪ್ಪ ಅಂದು ಪಂಡದು ಅಂತೆ ಕಣ್ಣು ಮಯಮಯ ಕಣ್ಣು ಗಟ್ಟಲೆ ಬಣ್ಣ ಸಾಕಾವನ ಅತೆ ಆ ಬಚ್ಚಿನ ಬರ್ತುಡು ಕಣ್ಣು ಮಯಮಯಾದು ಅಂತೆ ಕಣ್ಣು ಅರಳಿದು ಅಂತೆ ತಾಕತ್ತು ಬಣ್ಣಗ ಇಂಚ ತೂಪೆಗೆ ಗಣ ಮಹಿಮರೀರ್ವರು ಗಣ ಮಹಿಮರೀರ್ವರು ಈರುದುದರು ಎದುರಿಡು ಯುದ್ಧ ಬಂದಿನ ಮೊಗಲೇನಾ ಏನಡ ಜನನೀ ಜನಕರು ಗಣ ಮಹಿಮರೀರ್ವರು ಜನನೀ ಜನಕರು ಎನ್ನ ಜನುಮ ಸಾರ್ಥಕವಾಯಿತು. ತೋಜುವಿರೆದುರು ಬೇತಿರ್ಲ ಜನನೀ ಜನಕರಂತೆ ಕಾಣ್ತಾ ಇದ್ದಾರೆ. ಜನುಮ ಸಾರ್ಥಕವಾಯಿತು ಗೊತ್ತಾದ ಏನು ಬರ್ತೀನಿ ನಡ ಯುದ್ಧವು ಎನ್ನ ಈ ನಿಲಯವು ಕಾಗ್ಜೋಚಿದ ಪುರಕ್ಕೂ ಯುದ್ಧವು ಬೈದಿನ ಬೇತಿರ್ಲಂತೆ ಜನನೀ ಜನಕರಂತೆ ಬತ್ತಿನ ಭೇಟಿ ಇರ್ಲತ್ತ ಶ್ರೀಕೃಷ್ಣ ಪರಮಾತ್ಮಕ ಸತ್ಯಭಾಮಾದೇವಿ ಆಹಾ ಜನುಮ ಸಾರ್ಥಕವಾಯಿತು. ಕೃಷ್ಣ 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 ಪಾದ ಕಮಲನು ಬುಡೊಂದಿಲ್ಲೆ ಅಯ್ಯೋ ಸಾರ್ಥಕಾಂಡೆ ಎನ್ನ ಬದುಕು ಸಾರ್ಥಕಾಂಡೆ ಪಾಲಿಸು ಮುಕ್ತಿ ಚಂದ್ರಾರ್ಕ ಪಾಲಿಸು ಮುಕ್ತಿ ಚಂದ್ರಾರ್ಕ ಭೂಲೋಕ ಕೊಂಡಾಡೋ ಕೀರ್ತಿ ಮೆರವಂತೆ ಭೂಲೋಕ ಕೊಂಡಾಡೋ ಕೀರ್ತಿ ಮೆರವಂತೆ ದಿನ ಚತುರ್ದಶಿಯನ್ನ ಕೆಸರನ್ನು ಆಚರಿಸೆ ಮೊಗದೈದು ಕೆಲಸ ಎನ್ನ ಆಸೆ ಮಾತೆಯ ಮನುಡ ಅಂಚಿತ್ತಿನ ಜನನೀ ಜನಕ್ಕೆ ಬೈದೆ ಎನ್ನ ಮನಸ್ಸಿನ ಆಸೆ ನಾನು ಈಡೇರಿಸು ದಿನ ಚತುರ್ದಶಿಯನ್ನ ಕೆಸರ ಆಚರಿಸಂತೆ ಭಕ್ಷ್ಯಭೋಜ್ಯಾದಿಗಳುಂಡು ಜಗತಿಯಲ್ಲಿ ಭಕ್ಷ್ಯಭೋಜ್ಯಾದಿಗಳುಂಡು ಜಗತಿಯಲ್ಲಿ ಮರೆತವರಿಗೆ ಘೋರ ನರಕಾಚರಿಸೆ ಮರೆತವರಿಗೆ ಘೋರ ನರಕಾಚರಿಸೆ ಕರುಣಿಸು ಉತ್ತಮ ಗತಿಯನ್ನು ಜನಗೆ ಕರುಣಿಸು ಉತ್ತಮ ಗತಿಯನ್ನು ಜನಗೆ ಪಾಲಿಸು ಮುಕ್ತಿ ಚಂದ್ರಾರ್ಕ ಮೂಲೋಕ
ವಿಶೇಷವಾಗಿ ಚಿತ್ತನ ಈ ಒಂದು ಪ್ರಾರ್ಥನಾ ಒಂದುಂಡೇರಡ ಆ ನರಕಾಸುರನ ಬೇತದಾಲತ್ ಪಾಲಿಸು ಮುಕ್ತಿ ಚಂದ್ರಾರ್ಕ ರೆಪ್ಪೆನ್ನಗು ಅಚಂದ್ರಾರ್ಕವಾದ ಏನಲ್ಲ ಕಾಪುರಂಚಿತ್ತನ ಈ ಹೊರ್ತು ಬೇತೆಲ್ಲತ್ ಮೂಲೋಕ ಕೊಂಡಾಡೋ ಕೀರ್ತಿ ಮೆರೆವಂತೆ ಜನನೀ ಜನಕರಾದ ಶ್ರೀಕೃಷ್ಣ ಪರಮಾತ್ಮ ಬಕ ಸತ್ಯಭಾಮಾದೇವಿ ಇದೇ ಬೈದಾರೆ ಏನಡ ಯುದ್ಧ ಮಲ್ಪೇರೆ ಬತ್ತುಪ್ಪೆರೆ ಆಂಡ ಎಂಕ್ ಬೋಡುತ್ತಿಲ್ಲ ನಾತಿ ನಿಗಲ್ನ ದರ್ಶನ ಬೋಡುತ್ತನೆ ಇನಿ ಆಶ್ವೀಜ ಈ ಒಂಜಿ ಮಾಸದ ಈ ಒಂಜಿ ತ್ರಯೋದಶಿದ ಮಧ್ಯರಾತ್ರಿ ನಿಗಲಿ ಯುದ್ಧ ಮಲ್ತಾರೆ ನಡ ಒತ್ತುಗಿತ ಬರ್ಪಿನ ಮಧ್ಯರಾತ್ರಿ 16 ಗಂಟೆ ಹಿಡಿದ ಬಕ್ಕ ಬರ್ಪಿನನೇ ಆ ಚತುರ್ದಶಿ ಅದೇ ಆ ಚತುರ್ದಶಿದ ಈ ದಿನ ತಾನಿ ವಿಶೇಷವಾಯಿನ ಚಿತ್ತನೆ ಕೊಂಚ ಪಾವನವಾಯಿನ ಚಿತ್ತನ ಮೋಕ್ಷ ಬೋಡಾತನ ದೇವರೇ ನಿಗಲಾದೆ ಬೈದರತ್ತ ಅಂಚಾದು ಎಂಕಿ ಬೇತದಾಲತ್ತು ಎನ್ನನೇ ಪುದರವು ಕಾಲಿ ಚತುರ್ದಶಿ ಅದೇ ಚತುರ್ದಶಿ ಪೂರ ಸಂದರ್ಭಗಳ ಬರ್ಪು ಪ್ರತಿ ತಿಂಗಳುಗಳ ಬರ್ಪು ಇಜ್ಜ ಬರ್ಪು ಅಂಚಾದ ಈ ಆಶ್ವೀಜ ಮಾಸದ ಬರ್ಪಿನಂಚಿತ್ತಿನ ಈ ಚತುರ್ದಶಿಗೆ ಮಾತ್ರ ನರಕ ಚತುರ್ದಶಿನ ಕ್ಯಾಲೆಂಡರ್ ಬಾಡು ಮತ್ತೆ ಹೌದಾ ಈಗ ಅಂಚಾದ ಯಾನ್ಕೇನು ಬೇತದಾಲತ್ ಎನ್ನ ಈ ಒಂಜಿ ಚತುರ್ದಶಿ ಈ ದಿನಟು ಎನ್ನ ಪುದರ್ದ ಎದುರುಡೆ ಎನ್ನ ಪುದರ್ ಬರೋದು ನರಕ ಚತುರ್ದಶಿ ಅವೇನೇ ಪಂಪನ ದಿನ ಚತುರ್ದಶಿ ಎನ್ನ ಪೆಸರಲ್ ಆಚರೆ ಈ ಎನ್ನ ಪುದರಡಿ ಈ ಆಚರಣೆ ಆಗ್ಬಿಟ್ಟು ಬೇತದಾಲ ಯಾನ್ಕೇನು ಹಿರಿಕಿರಿಯರು ಕೂಡಿ ಹಿಮಕರನ ಉದಯದಿ ಮಾತೆಲ್ಲ ಹಿರಿಯಗ್ಲೆ ಕಿರಿಯಗ್ಲೆ ಮಾತೆಲ್ಲ ಸೇರ್ದು ವಿಶೇಷವಾದ ದಾದ ಹಿಮಕರನ ಉದಯದಿ ಸೂರ್ಯೋದಯದ ಹೊರ್ತುಗು ತೈಲಾಭ್ಯಾಂಜನ ಸ್ನಾನವ ವಿರಚಿಸಿ ಎಣ್ಣೆ ಬಾಡ್ದು ಮೀಪುಲ್ ಎಣ್ಣೆ ಬಾಡ್ಲು ಬಂಡ ದುಮ್ಮಿನೇನೆತ್ತ ಆನೆ ಕಾಂಡ ಆನೆ ಗೊಲ್ಪುಗು ಎಣ್ಣೆ ಪಾಡ್ದು ಬಾರಿ ಪೊರ್ಲುಡು ಮೀಪುನ ಚಿತ್ತನ ಪೊರ್ತುಗು ತೈಲಾಭ್ಯಂಜನ ಸ್ನಾನವ ವಿರಚಿಸಿ ಭಕ್ಷ ಭೋಜಾದಿಗಳನ್ನುಂಡು ಜಗತಿಯಲ್ಲಿ ಮಾತೆಲ್ಲ ಒಂಜಿ ವೇಳೆ ಈ ನರಕ ಪಂಪಿನ ಪುದರಡು ಈ ಚತುರ್ದಶಿನ ಆಚರಣೆ ಮಲ್ಪಿನ ಪೊರ್ತುಗು ಬೊಲ್ಪುಗು ಲೆಕ್ಕದು ಸೂರ್ಯೋದಯಗು ತೈಲಾಭ್ಯಂಜನ ಮಲ್ತದು ಸ್ನಾನ ಮಲ್ತದು ಆ ವಿಶೇಷ ತಿಂಡಿ ತೀರ್ಥವನ್ನು ತಿನ್ಕೊಂಡಂಚಿತ್ತನ ಪೊರ್ತುಡು ಈ ಆಚರಣೆಗೆ ಏರಾಣ ವಿರೋಧ ಮಲ್ತೆರಡ ಏರಾಣ ಆವಿನ ಆಚರಣೆ ಧರ್ಮ ಪ್ರಕಾರವಾದ ಮಲ್ಪಂಡಿತ್ತೆರಡ ಅಗಲಿಗೆ ನರಕ ಬರಲ್ಲ ಅಗಲ ನರಕ ಅನುಭವಿಸೋದು ದಾದಾಂಗೊಂದು ನರಕ ಅನುಭವಿಸಿದ ಚಿತ್ತನ ವರ ನಿನಡಾವಳು ಬಂದು ಶ್ರೀಕೃಷ್ಣನ ಪರಮಾತ್ಮನ ಪಾದಕಮಲೊಡ್ಡ ಪನೊಂದುಲ್ಲೆಗೆ ಮರೆತವರಿಗೆ ಘೋರ ನರಕಾಚರಿಪಂತೆ ಕರುಣಿಸು ಉತ್ತಮ ಗತಿಯನ್ನು ದೇವಾ ಕೃಷ್ಣ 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 ಆಸ್ತು ಪಣ್ಪುಣೆ ತಡ ತಥಾಸ್ತೊಂದು ದೇವರನ್ನ ಬೋಡುತ್ತಿನ ಆತ ನಿಜವಾದ್ಲ ಆಯೆ ಶರಣು ಪೋತು ದುಷ್ಟೇ ಆನಂದ ಆಡಲ್ಲ ಆಯ್ ಶರಣು ಪೋಯ್ತು ಏರು ಆ ಶ್ರೀಮನ್ ನಾರಾಯಣ ತನ್ನ ಅವತಾರಡು ಏರೇರು ಮಾತ ಶರಣು ಪೋದು ತನ್ನ ತಪ್ಪುಲೆಗೆ ವಿಶೇಷವಾಯಿನ ಚಿತ್ತನ ಪಶ್ಚಾತ್ತಾಪನ ಪಡತೊಂದರ ಅಂಚಿನಗಲಿ ಮಾತ್ರ ಮೋಕ್ಷ ಕೊಟ್ಟು ವಾಲಿಗೂ ಮೋಕ್ಷ ಕೊಡುತ್ತೆ ಅಂಚೆನೆ ನರಕಾಸುರಗೂ ಮೋಕ್ಷ ಕೊಡುತ್ತೆ ಮಾತರೆ ಕೆಲವರಿಗೆ ಮಾತ್ರ ಮೋಕ್ಷ ವಿನಃ ಅತೆ ಅಂಚ ಸುಧನ್ವ ವಿರೋಧಿಸ್ತಾ ನೋಡುತ್ತಿರಲ್ಲ ಭಕ್ತೆ ಆದ ಸುಧನ್ವ ಮೋಕ್ಷ ಅತೆ ಅಂಚ ರಾವಣ ಮೋಕ್ಷ ಅಂಚಾದ ಇಂಚಿತ್ತಿನ ಈ ಮೋಕ್ಷಗೋಸ್ಕರವಾದ ಶರಣು ಪೋಯಿನೆಡ್ದಾರ ಭಗವಂತ ಅಂಚಿನಗೆಲ್ಲ ತೂಪೆಗೆ ಅಕೇರಿಗೆ ಅಂಡ ಆಯ ತಪ್ಪನು ತಿದ್ದೊಂದು ವಿಶೇಷವಾದ ಶರಣು ಬತ್ತೆತ್ತ ಪಣಿಪಿನಂತ ಅಷ್ಟು ಎಂದಾತನ ಹರಸ ಸುದರ್ಶನ ಕತ್ತರಿಸಲು ಶಿರವ
ಸುದರ್ಶನನೆ ಪೋದು ಅಯನ ಶಿರವ ಕತ್ತರಿಸಲು ನನಗನ ಮತ್ತೆ ಶ್ರೀವರನ ಸೇರ್ದುದು ಮೋಕ್ಷದೊಳು ಮತ್ತೆ ಶ್ರೀವರನ ಸೇರ್ದುದು ಮೋಕ್ಷದೊಳು ಆ ಪೊಗಳಿದರಾಗಲೇ ಭಕ್ತಿಯಿಂದೆಲ್ಲರೂ ಪೊಗಳಿದರಾಗಲೇ ಭಕ್ತಿಯಿಂದೆಲ್ಲರೂ ಮುರಹರನ ಮಂಗಳ ಬೆಳಗಿ ಮುರಹರನ ಮಂಗಳ ಬೆಳಗಿ ಅಲ್ಪ ಮಾತೆಲ್ಲ ಕೊಂಡಾಡಿಯರಿಗೆ ಅಯಗೊಂಜಿ ನರಕಾಸುರಗ ಮೋಕ್ಷ ಕರುಣಿಸಿದ ನರಕ ಚತುರ್ದಶಿ ಪಂಪಿನ ಪುದರ್ ಅಯನ ಒಂಜಿ ಭಕ್ತಿ ಬೇಡಿಕೆದ ಮಿತ್ತು ಪರಮಾತ್ಮನೇ ಆ ಒಂಜಿ ವಿಶೇಷವಾಯಿನ ಸ್ಥಾನಮಾನ ನಾಯಕ ಕೊಡ್ತೇರು ಪಂಪಿನ ಅಂಚಿತನ ಈ ಕತೆ ನರಕ ಚತುರ್ದಶಿದ ಪುಣ್ಯ ದಿನ ಟೆಂಕಲ್ ಮಾತೆಲ್ಲ ತೆರಿ ನೋಡು ಅಂಚಿತ್ತಿನ ಈ ಬರ್ತುಡು ಈ ಒಂಜಿ ದೀಪಾವಳಿ ಸೌಹಾರ್ದ ಸಂಗಮ ಒವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ಮಾತೆಲ್ಲ ಸೇರ್ದು ಮಲ್ಪನ ಅಂಚಿತ್ತಿನ ಒಂಜಿ ಸೌಹಾರ್ದ ರೀತಿಯ ಪ್ರೀತಿ ಪ್ರೇಮದ ಸಂಕಲ್ಪದ ಈ ಕಾರ್ಯಕ್ರಮ ವಿದ್ಯಾರ್ಥಿ ಶೆಟ್ಟಿ ಬಳಗದಾಗಲಿ ಪ್ರತಿ ವರ್ಷ ಮಲ್ತೊಂದುಲ್ಲೇರು ಅಂಚಿಪ್ಪನ ಪೊರ್ತುಡು ಈ ಪರ್ಬದ ಮಹತ್ವವನ್ನು ನಮ್ಮ ತೆರಿಯೋಡು ಪಂಪಿನ ಅಂಚಿತ್ತಿನ ವಿಚಾರಕ್ಕೆ ಬೋಡಾದು ಈ ಕತೆ ನೀನೆ ದೀತೇರು ಅಂಚಿತ್ತಿನ ಈ ಕಥೆನ ಅಟ್ಟಣೆ ಮಲ್ತದೆ ಎಂಕಲೆ ಅವಕಾಶ ಕೊರ್ನೇಕ್ ಆ ವಾಹಿನಿ ಬೆಳಗದಗಲೆಗ್ಲ ಬೊಕ ಸೌಹಾರ್ದ ಸಂಗಮಡು ಸೇರು ನಂಚಿತ್ತಿನ ಗಣ್ಯಾತಿ ಗಣ್ಯ ಅತಿಥಿನಗಲೆಗ್ಲ ಇಂಕಲು ಸೋಲೈತು ಸೊಲ್ಮೆ ಸಂದವೊಂದುಲ್ಲ ಅಂಚನೆ ಹಿಮ್ಮೇಳೋಡು ಸತೀಶ್ ಸುರತ್ಕಲ್ ಹಾರ್ಮೋನಿಯಂ ಸುರೇಶ್ ಶೆಟ್ಟಿ ತಬ್ಲಾ ಉತ್ತಮ ಧ್ವನಿವರ್ಧಕ ನಮ್ಮ ಗಣೇಶರ್ ಅನ್ನ ಬಳಗದಗಲೆಗ್ಲ SGK ಸೌಂಡ್ ಎಂಕಲ್ನ ಸೊಲ್ಮೇಲು ಸೇರಿದ ಮಾತೆರೆಗಲ ದೀಪಾವಳಿ ಹಬ್ಬದ ಶುಭಾಶಯನು ಸಂದಾದ ದುಂಬುದ ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತು ಬರಲಿಕ್ಕೆ ಮಂಗಳಪಾನದಲ್ಲಿ ಇಂದಿವರಾಕ್ಷಗೆ ಇವರಾಜವರ ಇಂದಿರಾರಮಣ ಗೋವಿಂದ ಶ್ರೀಹರಿಗೆ ಇಂದಿವರಾಕ್ಷಗೆ ಇವರಾಜವರಗೆ ಇಂದಿರಾರಮಣ ಗೋವಿಂದ ಶ್ರೀಹರಿಗೆ ನನ್ನನ ಕಣ್ಣಗೆ ನವನೀತ ತೋರಗೆ ವೃಂದದ ಕೇಂದ್ರ ಕರುಣಿ ಶ್ರೀ ಕೃಷ್ಣಗೆ ಮಂಗಳೋ ಜಯ ಮಂಗಳೋ